ಸೊಲ್ಮೇಲು ನರಮಾನಿ ಭೂಮಿದ ಮಿತ್ತು ಪುಟಿನಾಯೇ ಮಣ್ಣಿಡ್ದು ಬರ್ಪೆ ಅಂಚೆನೆ ಮಣ್ಣಿಗೆ ಪೋಪೆ ಪನ್ಪಿನ ಪಾತೆರು ನಮಕೇನುವ ಐತ ನಡುಟ್ಟು ಆಯೆ ಮಣ್ಣಿಡು ದಾದ ಮಾತ ಮಲ್ಪುವೆ ಮಣ್ಣು ಪೊಜೆಂಕದು ಐಟ ನುಪ್ಪು ನಾಡುವೆ ಬೆತೆ ಬೇತೆ ರುಚಿಕ್ಲೇನು ದೆಪ್ಪುವೆ ಐತ ಒಟ್ಟುಗೂ ಮಣ್ಣುದ ಬಾಜರಲೇನು ಮಲ್ಪುವೆ ಆತ ಮಾತ್ರ ಆತ್ ಆಯನ ನಂಬೊಲಿಗೆದ ಲೋಕದ ಉಲ ಇಡು ದೇವರೇನು ಸೃಷ್ಟಿ ಮಲ್ಪರೆ ಬೋಡ ಅದು ಮಣ್ಣನ್ನು ಮೇಲ್ತದು ಮಣ್ಣನ್ನು ಪುಲಿತದು ಅವೇನು ಮುದ್ದೆ ಮಲ್ತದು ಐಕ ರೂಪ ಕೊರ್ದು ಬೆತೆ ಬೇತೆ ನಮ್ಮುಲೆದ ಬೊಂಬೆಲೇನು ಮಲ್ಪುವೆ ಅಂಚಿತ್ತಿನ ನರಮಾನಿ ಈ ಭೂಮಿದ ಮಿತ್ತು ದೇವರೇನು ಮಣ್ಣದ ಬೊಂಬೆಡು ನಂಬುದಿನಂಚಿನ ಆ ಒಂಜಿ ಮಲ್ಲ ಚರಿತ್ರೆ ನಮ್ಮ ದುಮ್ಮುಂಡು ಐತ ಒಟ್ಟುಗೂ ಆ ಮಣ್ಣದ ಬೊಂಬೆ ಮಲ್ಪುನಂಚಿನನೇ ಕೆಲವು ಕಲಾಕಾರರು ನಮ್ಮೊಟ್ಟುಗುಪ್ಪುವೆರು ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು ಇನಿತ್ತ ಅಗರಿ ಪಟ್ಟಾಂಗೊಡು ನಮತುವರೆವುಲ್ಲ ಮಣ್ಣದ ಬೊಂಬೆಲು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಭಾರಿ ಪುದರ್ಪೋಯಿನಂಚಿನ ಅವು ಗಣಪತಿನ ಮೂರ್ತಿಲಾದುಪ್ಪು ಶಾರದನ ಮೂರ್ತಿಲಾದುಪ್ಪು ಬೇತೆ ಉವೇ ಒಂಜಿ ಮೂರ್ತಿಲಾದುಪ್ಪು ಈ ಮೂರ್ತಿಲೇನು ಮಲ್ಪು ನೆಟ್ಟು ಬೊಂಬೆಲೇನು ಮಲ್ಪು ನೆಟ್ಟು ಭಾರಿ ಪುದರ್ಪೋಯಿನಾರು ಆ ಕುದ್ರಿ ಪದವುದ ಆ ಸದಾಶಿವ ಕುದ್ರಿ ಪದವು ಪಂಡದು ಆರೀನಿ ನಮ್ಮೊಟ್ಟುಗುಲ್ಲೇರು ನಮ್ಮ ಪಟ್ಟಾಂಗದ ಕಟ್ಟೆಡುಲ್ಲೇರು ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಬೊಕ್ಕ ಆ ಸದಾಶಿವ ಕುದ್ರಿ ಪದವು ಮೇರ್ನೊಟ್ಟುಗು ಇನಿತ್ತ ಪಟ್ಟಾಂಗ ಆ ಮಣ್ಣದ ಬೊಂಬೆಲು ಡಾಕ್ಟರ್ ಸುರುಟ್ಟು ಆ ಮಣ್ಣದ ಬೊಂಬೆಲ್ನ ಒಂಜಿ ಆಯೋನು ಎಂಚ ಪನ್ಪೇರು ಎಂದು ತೂಕ ನರಮಾನಿ ಮಣ್ಣದ ಬೊಂಬೆ ಒಲ್ಪ ಮಲ್ಪರೆ ಪತಿಯೇ ಒಲ್ತು ಮಲ್ಪರೆ ಪತಿಯೇ ದಾಯ ಮಲ್ಪರೆ ಪತಿಯೇ ಅವೇನು ಕೇಂದು ಐಡ್ದು ಬೊಕ್ಕ ಆ ಸದಾಶಿವ ಕುದ್ರಿ ಪದವು ಮೇರ್ನ ಆ ಪಾತೆರುಡು ಕೇನ್ಗ ಆರು ಮಲ್ದಿನಂಚಿನ ಬೊಂಬೆಲು ನಂಕ್ ತೋಜೊಂದು ಪುಡು ಅವೇನು ತೂಕ ಡಾಕ್ಟ್ರೆ ನಮ್ಮ ಹಿರಿಯರು ನಂಗೆ ಒಂಜಿ ಪಾತೆರೆ ಪಣ್ತೇನೆ ಬದುಕು ಮಣ್ಣದ ಗೊಂಬೆ ಅವು ನಶ್ವರವಾದಿತ್ತಿನ ಒಂಜಿ ಬದುಕು ಅವು ಕರವೊಂದು ಪೋಯ್ಲೆಕ್ಕನೆ ಮಣ್ಣುಡು ಪುಟದು ಮಣ್ಣುಡು ಸೇರ್ನಂಚಿನ ಆ ಇಡೀ ಬದುಕುನು ಹಿರಿಯರ್ ನಕ್ಕಲು ಅಂಚ ತೂತೇರು ದುಮ್ಮದ ಕಾಲ ಅಂಡ ಈ ಮಣ್ಣದ ಗೊಂಬೆನು ತನ್ನಂಚನೆ ಒಂಜಿ ರೂಪನ್ನು ಮಲ್ಪುನಂಚಿನ ಈ ಬೇಲೆ ಆನಿದ ಕಾಲಡು 2000 ವರ್ಷೋಡ್ದು ಪಿರಾವು ನಮ್ಮ ಮೊಹೆಂಜದಾರೋ ಹರಪ್ಪ ಮಲ್ತ ನಾಗರಿಕತೆಯನ್ನು ತೂಣುಂದಾಂಡ ಅಲ್ಪ ಈ ಗೊಂಬೆಲೆನು ಮಲ್ತದು ಕೇವಲ ಮನುಷ್ಯನ ಮಾತ್ರ ಅತ್ತು ಆನೆದ ಕುದುರೆದ ನೆತ್ತ ಪೂರ ಗೊಂಬೆಲೆನು ಮಲ್ತದು ಆನೆದ ಮಿತ್ತು ಕುದುರೆದ ಮಿತ್ತು ಅವೇನು ಕುಲ್ಲಾದು ಅವೇನು ದೇವತೆಲು ಪಂಡೇರು ಡಯಟೀಸ್ ಪನ್ಪೇರು ಆ ಉತ್ಖನನ ಮಲ್ಪನಾಗ ನಂಗೆ ಒಂಜಿ 2000 ಮಿತ್ತು ವರ್ಷದ ಪಿರಾವದ ಗೊಂಬೆಲು ತಿಕ್ಕೊಂಡು ಅಂಚ ಮನುಷ್ಯ ನಮ್ಮ ದೇವರನ್ನು ಕಲ್ಪನೆಗೆ ಕಂತದ ಐತ ರೂಪನು ನಮ್ಮ ಪ್ರತಿಕೃತಿಯಿಂದ ಪಂಪೇರು ಅವನು ಈ ಗಲಾಟೆ ಮಾತಾಂಡ ಒರಿಯಾಗ ವಿರೋಧ ಇತ್ತಂಡ ఆయన ಪ್ರತಿಕೃತಿಯನ್ನು ದಹನ ಮಾಡಿದಾರು ఆయనನೇ ರೂಪನ್ನು ಮಲ್ತದ್ದು ಗೊತ್ತಾವ ಇಂಚಿನ ಒಂಜಿ ರೀತಿದ ಈ ಬೆಳವಣಿಗೆ ಅನೇಕ ಸಹಸ್ರಮಾನೋಡ್ದಿಂಚಿ ನಮ್ಮ ದೇಶಡು ನಂಗೆ ವಿಶೇಷವಾದ ಈ ಭಾಗಗಳು ನಂಗೆ ತೂವರ ತಿಕ್ಕ ನಾವು ಈ ಆರಾಧನಾ ಮೂರ್ತಿಗಳು ಅವು ಗಣಪತಿ ಪರೆಯವು ಅಂಚನೆ ಶಾರದೆ ಪರೆಯವು ಕೃಷ್ಣ ಪರೆಯವು ಇಂಚಿನೇ ಹೆಚ್ಚಿನ ಮೂರ್ತಿ ನಮ್ಮ ಬರ್ಪಣ ಪರ್ವಕಾಲುಡು ದೀದು ಪೂಜೆ ಮಲ್ಪನಂಚಿನ ಮೂರ್ತಿಲಿ ನಂಗೆ ತಿಕ್ಕುವ ಆ ಮೂರ್ತಿನ ಮಲ್ಪನಂಚಿನೇ ಒಂಜಿ ಮಲ್ಲ ಕಲೆ ಅವು ಅಂಚಿನ ಕಲಾವಿದರು ನಮ್ಮ ತುಳುನಾಡದ ಉಡ್ಡುಗಳ ಉಲ್ಲೇರು ಅಂಚ ಇನಿತ ಬಿರ್ಸೆ ನಮ್ಮ ಸದಾಶಿವ ಕುದ್ರಿ ಪದ ಐತ ಬಗ್ಗೆ ಬೊಂಬೆ ನಿಂಚ ಮಲ್ಪೇರು ಮಣ್ಣು ನಿಂಚ ಹದ ಮಲ್ಪೇರು ಬೊಕ್ಕ ಐಡ್ದು ಬೊಕ್ಕ ಬತ್ತಿನಂಚಿನ ಪ್ಲಾಸ್ಟರ್ ಆಫ್ ಪ್ಯಾರಿಸ್ದ ಗೊಂಬೆಲು ಐಕಿಲ ನೆಕ್ಕಲೆತ್ತಿನ ವ್ಯತ್ಯಾಸಲು ಅಂದೇನು ಮಾತ ಗೊಂಬೆನು ನಲಿಪವನಂಚಿನ ಮತ್ತು ಕೇವಲ ಮಣ್ಣುಡು ಮಾತ್ರ ಗೊಂಬೆನು ಮಲ್ಪನಂತು ಮರತ ಗೊಂಬೆಲೇನು ಮಲ್ಪೇರು
ಚರ್ಮದ ಗೊಂಬೆಲೇನು ಮಲ್ಪೇರು ತೊಗಲು ಗೊಂಬೆ ಎಂದು ಮಲ್ಪೇರು ಐಟ್ ಅವಿನ ನಲಿಪವನ ಅಂಚಿನ ಬೇತೆ ಬೇತೆ ಕಲೆ ನಮ್ಮ ಈ ಮಣ್ಣುಡು ಉಂಡು ಅಂಚಿನ ಈ ಮಣ್ಣದ ಮೂರ್ತಿ ಮಲ್ಪರೆಗೆ ಏತು ಕಷ್ಟ ಉಂಡು ಐಟ್ ಇತ್ತಿನ ಸಮಸ್ಯೆ ಹೆಂಚಿನ ಐಟ್ ಇತ್ತಿನ ಹೆಂಚಿನ ಖುಷಿ ಹೆಂಚಿನ ಒಂದು ಅಕಲೆಗೆ ಒಂದು ಆಪನಂಚಿನ ಸಮಾಧಾನ ಹೆಂಚಿನ ಒಂದೇನು ಮಾತ ಪ್ರಾಯಶಃ ಆರನ ಬಾಯಿಡ್ ನಮ್ಮ ಕೇಳನ ಆಯ್ತು ಸದಾಶಿವಣ್ಣ ಇತ್ತೆ ಅಲ್ಪ ಎಂಕುಲು ಇರು ಮಲ್ಪುನ ಮಾತ ಮೂರ್ತಿ ಮಲ್ಪುನ ಅವನೇನು ತೂವೊಂದುಲ್ಲ ಇತ್ತೆ ಇರೆಗೆ ಸುರುಟ್ಟು ಇರು ಆ ಬೇಲೆಗೆ ಮಣ್ಣದ ಬೊಂಬೆಲೇನು ಮಲ್ಪುನ ಬೇಲೆಗೆ ಪೋವರೆ ಇರೆಗೆ ಪ್ರೇರಣೆದಾದ ಅತ್ತಂದಾಂಡ ಈರವಿನ ವಾ ಉದ್ದೇಶೋಡು ಶುರು ಮಾಡ್ತಾರೆ ವಲ್ಪ ಶುರು ಮಾಡ್ತಾರೆ ಆ ಎತ್ತು ವರ್ಷೋಡು ಶುರು ಮಾಡ್ತಾರೆ ಇರೆಗೆ ಐಟ್ ಬತ್ತಿನ ಉಮೇದಿ ಎಂಚ ಅಂತ ಮಾತಾ ವೀಕ್ಷಕರಿಗೆ ಎನ್ನ ಸುರುತ ಸೊಲ್ಮೇಲು ಯಾನ್ ಪಾಂಪೆ ಶಾಲೆ ಹೈಸ್ಕೂಲ್ವರೆಗೂ ಯಾನ್ ದುಂಬು ಯಾನ್ ಸತ್ಯನಾರಾಯಣ ನಿಡ್ಡೋಡಿಸಿ ಕಲ್ತೇನೆ ಐದು ಪಕ್ಕ ಹೈಸ್ಕೂಲ್ಗೆ ಬತ್ತೆ ಪಾಂಪೆಗೆ ಬತ್ತೆ ಅಲ್ಪ ಎಂಕ್ ತಿಕ್ಕಿನ ಡ್ರಾಯಿಂಗ್ ಮಾಸ್ಟರ್ ಅಚ್ಯುತಾಚಾರ್ಯರು ಬಂದು ಕಿಂಜಿಗೋಳಿದ ಆರು ಗಣಪತಿ ವಿಗ್ರಹ ಮಲ್ಪುನ ಮಾಸ್ಟರ್ ಪಂಡ ಆರ್ನ ಫ್ರೀ ಟೈಮ್ ಕಿಂಜಿಗೋಳಿದ ಗಣಪತಿ ಮತ ಮಲ್ತೊಂದಿತ್ತೆ ಮುಂದೆ ಎಂಕುಲು ಅಂತ ಒಂದಿತ್ತೆ ಆಂಡ ಆ ಗಣಪತಿ ಮಲ್ಪರೆ ಕಲ್ಪುನಂಜಿ ಆಸೆಲೆತ್ತಿಚ್ಚಿ ಅವು ಆಪಿನ ಓಪಿನ ವಿಷಯ ಎನ್ನುದಿಚ್ಚ ಬಕ್ಕ ಕ್ರಮೇಣ ಆರ್ನ ಒಂದು ಅಲ್ಪ ತಿರುಪತಿ ಪಂಪಿನ ತಿರುಪತಿ ಶೆಟ್ಟಿಗಾರ್ ಬಂದು ಗಣಪತಿ ಮಲ್ತೊಂದಿದ್ದಾರೆ ಆರ್ನ ಒಟ್ಟಿಗೆ ಎಂಕೊಂಚೂರು ಗಣಪತಿ ಮಲ್ಪುನೇನು ತೂಪಿನ ಅವಕಾಶ ತಿಕ್ಕ ಒಂಜಿ ಲೆಪ್ಪುಂಡು ಹಲೋ ಏರಿ ಉಲ್ಪೊಡ್ದು ನಮಸ್ಕಾರ ಯಾರು ಸುಮಂತ್ ಬಳ್ದು ಊರ್ಕಿಂಜಿಗೋಳಿ ಆಂಡ ಫೋನ್ ಮಲ್ತೊಂದು ಕುಳಿತ ಅಬುದಾಬಿಡ್ದು ಫೋನ್ ಮಲ್ತೊಂದಲ್ಲಾರೆ ಸದಾಶಿವಣ್ಣ ಉಲ್ಲೇರೆ ಡಾಕ್ಟರ್ ವೈಎನ್ ಶೆಟ್ಟಿ ಉಲ್ಲೇರೆ ಪಾತಿರ್ಲಿ ಮಣ್ಣದ ಬೊಂಬೆಲು ನಮಸ್ಕಾರ ಗೊತ್ತುಂಡು ವಿಷಯ ಗೊತ್ತುಂಡು ಸದಾಶಿವಣ್ಣನ ಮಹಾನ್ ಅಭಿಮಾನಿ ಎಂಕಲು ಸದಾಶಿವಣ್ಣ ಸದಾಶಿವಣ್ಣ ನಮಸ್ಕಾರ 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 ಕುಡಂಜಿ ಡಾಕ್ಟರ್ ವೈಎನ್ ಶೆಟ್ಟಿ ಮಣ್ಣದೇವರು ವೈಎನ್ ಶೆಟ್ಟಿ ಅರ್ನ ಆತ ಪರಿಚಯ ಇದ್ದಿ ಆಗ ಸದಾಶಿವಣ್ಣನ ಬಗ್ಗೆ ಮಂಡ ಎಲ್ಲೇ ದಿವಸ ತೂತಿನಕಲು ಮಹಾನ್ ಕಲಾವಿದರಲ್ಲ ಒಂಜಿ ಚೂರು ಅಹಂಕಾರ ಇತ್ತು ಒಂಜಿ ಡೌನ್ ಟು ಅರ್ತ್ ಪರ್ಸನ್ ಅದ್ರ ಬಗ್ಗೆ ಪಂಡ್ರೆ ಮಾಡಿ ಒಂಜಿ ಗಂಟೆ ಎಲ್ಲ ಲೆಕ್ಕದಲ್ಲಿ ಅಂಚಿನ ಮಹಾನ್ ಕಲಾವಿದರು ಅರೆ ನೀ ಕಾರ್ಯಕ್ರಮ ಲೆಕ್ಕದು ಅರ್ಧ ಪಾತಿರ್ಕೊಂಡಿಲ್ಲ ಮಸ್ತ್ ಖುಷಿ ಆಗುದು ಯಾಕಂದ್ರೆ ಅದೊಂದು ಎಲೆ ಮನೆ ಕಾಯಿಲ್ಲತ್ತ ಅರೆ ಎಲ್ಲ ಗುರ್ತಿಸಾದ್ದೆ ಜಾಸ್ತಿ ಅಣ್ಣ ನಿಕ್ಲು ಗುರ್ತಿಸಾದು ಅದೇ ಲೆತ್ತೊಂಬದ್ದು ಅರೆ ಒಂದು ವೇದಿಕೆ ಕಲ್ಪಿಸಾದ್ರು ಯಾರು ಕರ್ಮಫಲವಾದ ಯಾರು ಧನ್ಯವಾದ ಪಡೆದು ಸೊಲ್ಮೇಲ್ ಅವೇ ನಾನು ಅಲ್ಲ ನಮ್ಮ ಟಿವಿದ ಒಂಜಿ ಬುಲೆಟ್ ಚೆಲ್ಗೆ ನಿಗುಲು ಮಾತಾಂಕಲೆ ಬೋರ್ಡ್ ಪರ ಉಡುತ್ತಿನಗುಲು ಸೊಲ್ಮೇಲೆ ಫೋನ್ ಮಲ್ತಿನಕ್ಕೆ ಸುಮಂತರ ಸೊಲ್ಮೇಲು ಸೊಲ್ಮೇಲ್ ಬೇರೆ ಎಲ್ಲ ಹುಡುಗ ಬಾಳ್ಯಾರ್ದಿಂಚಿ ತೂತಿನ ಯಾನು ಅಭಿಮಾನಿ ಎಡೆ ಮುಟ್ಟ ಬಂದ ಅಡೆಕೋದಿ ಉಪದ್ರ ಗಣಪತಿ ನುರ್ಮಿತ ಗಣಪತಿ ಏದು ಉಪದ್ರ ಬಂದಾಗ ಇಲ್ಲಿ ಮುಟ್ಟ ಒಂದು ಅಕ್ಷರ ಎತ್ತಿದ್ದಾರೆ ಅಂದ ಬಾಳ ಉಪ್ಪಡು ಮಲ್ಲೆ ಆತು ಸುಧಾರ್ಸನ್ನು ಕೊಟ್ಟಿನ ಸೌಮ್ಯ ಸ್ವಭಾವ ಅವು ಹೆಚ್ಚಿನಾಗಲೇ ಗಣಪತಿ ಮಲ್ಪ ನಾವು ಮುಟ್ಟೋ ಚಿಂಪಿ ನೋಡಿ ಆ ಮುಟ್ಟುಲೆಮ್ಮ ದಾಲ ಆಪೂಜವು ಅವು ದೇವೇರು ದಾಲ ಇಂಟು ಪೇಂಟ್ ಕೊಡಲ್ಲ ನಾವು ಡಬ್ಬೆ ಉಂಡಲ್ಲ ಮುಲ್ಸು ಬ್ರಷ್ ಇಟ್ಟು ಮಾಡ್ಬೋದು ಧನ್ಯವಾದ ಸೊಲ್ಮೇಲು ಸದಾಶಿವ ಪುತ್ರಿ ಪದವು ಮಲ್ಲ ಯೋಗಿಲ ಅಂದ್ ಎಂಕಲ್ನ ಮನಸ್ಸಲ್ಲ ಮಣ್ಣದ ಮನಸ್ಸು ಮಣ್ಣದ ಮನಸ್ಸು ಆತ ಮೆತ್ತನೆ ಮನಸ್ಸು ಅದೇ ಅವೇ ಅಚ್ಯುತಾಚಾರ್ಯರು ಎಂಕ ಡ್ರಾಯಿಂಗ್ ಮಾಸ್ಟರ್ ತಿಕ್ಕಿಯರು ಅಲ್ಪ ಯಾನಂತ ಪೋಖ್ರಿ ಶಾಲೆ ಪೋಖ್ರಿ ಆಂಡ ಎಂಕ್ ಆರಡ ಬಾರಿ ಆರೆಗೆ ಎನ್ನಡ ಮೋಕೆ ಎಂಕ್ ಆರಡ ಮೋಕೆ ಎನ್ನ ಪೋಖ್ರಿ ಆರನೇ ಎದುರು ನಡ್ತೊಂದಿತ್ತಿಕ್ಕಿ ಆರು ಎಂಕ್ ಎನ್ನ ಚಿತ್ರಲೇನು ಪೂರ ಆಯ್ನಾತು ಗುರುತಿಸಾಯರು ಬಂಡ ಎಡ್ಡೆ ಚಿತ್ರ ಮಲ್ಪು ಬಂದ್ರಿ ಯಾನ್ ಕೆಲವು ಜೋಕ್ಲೆಗೆ ಚಿತ್ರ ಮಲ್ತು ಕೊಡ್ತು ಅದಕ್ಕೆ ಒಂದು 5 ರೂಪಾಯಿ 10 ರೂಪಾಯಿ ಕಾಸಲ್ಲ ಮಲ್ತೊಂದಿತ್ತೆ ಪಂಡ ಅಕಲೆ ಗೊತ್ತಂದು ಅಕಲೆ ಯಾನ್ ಮಲ್ತು ಕೊಡೋದು ಅಂಚ ಯಾನ್ ಬೊಕ್ಕ ಶಾಲೆ ಪಂಡ ಏನ PUC ಅನ್ನೋ ಶಾಲೆ ಡಿಸ್ಕಂಟಿನ್ಯೂ ಆಂಡೆ ಇನ್ನು ಪೋಖ್ರಿ ಜಾಸ್ತಿ ಆಂಡೆ ಶಾಲೆ ಬುಡೋಡಾಂಡೆ ಬುಡಿ ಬಕ್ಕ ಯಾನ್ ಮಲ್ತಿನ ಸುರೂತ ಬೇಲೆನೆ ಒಂದು ಗಣಪತಿ ವಿಗ್ರಹ ಮಲ್ತೀನಿ ಪಂಡ ಯಾನ್ ಕಲ್ದಿನ ದಾಲಜ್ಜಿ
ಸುರು ಎಂಕಲ್ನ ಏಳಿಂಜೆ ಪೆರ್ಗುಂಡಿ ಬಂಡದೆ ಅಲ್ಪದ ಗಣಪತಿ ಮಲ್ತೀನಿ 40 ವರ್ಷದ ದುಂಬು ಫಸ್ಟ್ ದ ಗಣಪತಿ ಅವು ಇತ್ತೆಲ್ಲ ಯಾನೇ ಮಲ್ತೊಂದುಲ್ಲ ಆ ಗಣಪತಿನೇ ಆ ಗಣಪತಿ ಅವು ಭಾರಿ ಕಾರ್ಣಿಕದ ಗಣಪತಿ ಹಿಂದೆ ಯಾನ್ ಪನ್ಪೆ ಇತ್ತೆಲ್ಲ ಪನ್ಪೆ ಯಾ ಗಣಪತಿ ಅಂಕ ಕೈ ಬತ್ತಂಡು ಐದು ಪಕ್ಕ ಯಾನ್ ಇತ್ತೆ 100 ಗಣಪತಿ ಮುಟ್ಟ ಮಲ್ಪು ನಡಿ ಮುಟ್ಟಾತೆ ದುಂಬು ಎಂಚ ಗಣಪತಿ ಮಲ್ಪುಣ ಬಂಡ ಅವು ಬೈನ್ ಕಟ್ಟುನೈಕ್ ಆಯ್ತಾ ಕಾರಿಗೆ ಕೈಕ್ ಪುರ ಬೈ ಕಟ್ಟು ಅಲ್ಲಿ ಇತ್ತೆ ಟೊಳ್ಳ ಅದು ಮಲ್ಪುಣ ದಾಲೆಜ್ಜೆ ಐತವಳೆ ನಮ್ಮ ಕರತಲೆಕ ಟೊಳ್ಳ ಅದೇ ಮೆತ್ತುನು ಅವು ಒಂಜಿ ಐಡಿಯಾ ಅವು ಒಂಜಿ ವೈದ್ಯನೆಂಗೆ ಅವು ಒಂಜಿ ದನ ಗಾಡ್ ಗಿಫ್ಟ್ ಇಂದ ಬನ್ನೊಳ್ಳಿ ತೊಲೆ ಅಂಚ ಬೈದ ಟೊಳ್ಳ ಐತವಳೆ ಬಲ ದಾಲೆಜ್ಜ ಮಣ್ಣಲ್ಲಿ ಅಂಚೆ ಉಂಟುನು ಮಣ್ಣು ಅಂಜನೇ ಮೆತ್ತೊಂದು ಬರ್ಪಿನಿ ಅವು ಏತು ಮಲ್ಲ ಅವಡೆ ಹೇಗೆ ಅನ್ ಪನ್ಪಿನಿ ದೇವರಿಗೆ ಎಂಚ ಬೋರ್ಡು ಅಂಚೆ ಉಂಟು ಬೇರಿಂದ ಏತು ಮಲ್ಲ ಅವಡ ಅತೇ ಮಲ್ಲ ಆಪುನು ಕೆಲವರು ಪನ್ಪೇರು ವರ್ಷ ಮಲ್ಲ ಅವಡಿಗೆ ಎತ್ತ ಅಂತ ಅಂಚೆ ತಾನೆ ದೇವರಿಗೆ ಎಂಚ ಬೋರ್ಡು ಅಂಚೆ ಉಂಟು ಅಲ್ಲಿ ಅಂಚನೆ ಟೊಳ್ಳೆ ಅದು ಮಲ್ತ ಮಾಡಿ ರೈತವಳೆ ದಾಲ ಪಾಡು ಜಾನ್ ಹಾಂ ಅವು ಒಂಜನ್ನ ಸ್ಪೆಷಲ್ ಅಂಚೆ ಎಲ್ಲ ಮಲ್ಪಿದ್ದಾರೆ ಹೆಚ್ಚಾದ ಬೈ ಪಾಡುವೇರು ಅವೆಲ್ಲ ಗುಂಟ ಬೈ ಪಾಡುವೆ ಯಾನ್ ದಾಲ ಪಾಡುಚ್ಚಿ ಅವು ನೀರಿಗೆ ಪಾಂಡಲ್ಲ ಕರಗರೆ ಹೆಚ್ಚಿ ಟೈಮ್ ದೇತುನುಜಿ ರಡ್ಡೆ ಇರ್ದು 3 ಮಿನಿಟದಲ್ಲೇ ಕರಡು ಕರಗದು ಪೋಪುನು ಬೊಕ್ಕ ದುನ್ನೊಪ್ಪುಚ್ಚಿ ಮಸ್ತ್ ತಗರೊಪ್ಪುನು ಅಂಚ ಯಾನ ಬೊಕ್ಕ ಪೇಂಟಿಂಗ್ ಕಲ್ತೆ ಸ್ಪ್ರೇ ಪೇಂಟಿಂಗ್ ಕಲ್ತೆ ಇತ್ತೆ ಎನ್ನ ಪೂರ ಗಣಪತಿದ ಪೇಂಟಿಂಗ್ ಪೂರ ಸ್ಪ್ರೇ ಮಲ್ಪೆ ಪೂರ ಸ್ಪ್ರೇ ಪೇಂಟಿಂಗ್ ಮಲ್ಪೆ ಬೊಕ್ಕ ದುಂಬ ಮತ್ತು ಜನ ಜೀವನಿತ್ತೆ ಜನದಿಂದ ಪರಿಸನ ವಹಿವಾಟತ್ತೆ ಬೊಕ್ಕ ಇತ್ತ ಮಣ್ಣೆಲ್ಲ ದುಂಬ ಹೆಂಗೆ ಯಜಮಾಡಿ ಮಣ್ಣು ಕೊರಂತೇರಿ ಬೊಕ್ಕ ಗುರುಪುರ ಕೈಕಂಬಡ್ದು ಕಂತೆ ಆ ಮಣ್ಣದ ಕ್ವಾಲಿಟಿ ಆತ ಎಡ್ಡೆ ತೋಜಿ ಇತ್ತ ಕುಂದಾಪುರದ ಮಣ್ಣು ಕಾಣೊಂದುಲ್ಲ ಏನು ಮಣ್ಣು ಅಂತ ಎಡ್ಡೆ ಕ್ವಾಲಿಟಿದ ಬೋರ್ಡ್ ಹಾಕೊಂಡು ಇಜ್ಜಿನ ಅವು ಈಗ ಸರಿಗಟ್ಟು ನಮ್ಮ ಅವು ಮಲ್ತೊಂಬೈನಕ್ಕೆ ಬೂರೊಂಬತ್ತಂಡ ಬಾರಿ ಸಮಸ್ಯೆ ಹಾಕೊಂಡು ಬೊಕ್ಕ ಪೋಯಿನ ಅಲ್ಪದಲ್ಲ ಕಂಪ್ಲೇಂಟ್ ಬರ್ರೆ ಬಲ್ಲಿ ಎಲ್ಲ ದೇವರ ದಯಟ್ಟು 40 ವರ್ಷ ಮುಟ್ಟಲ್ಲ ಇನ್ನು ಮುಟ್ಟ ಅಂಜಿನದಲ್ಲ ಸಮಸ್ಯೆ ಬೈಜಿ ಅವು ದೇವರ ದಯ ಅಂದ್ರೆ ಇನ್ನೂನೇ ಓಡಿದ ಫ್ಯಾಕ್ಟರಿ ಓಡಿಲ್ದ ಫ್ಯಾಕ್ಟರಿ ಇರೋದು ಅಕಲ್ ದುಂಬು ನಿಜವಾದ ಕಂಡೋಡ್ದು ಮಣ್ಣು ಕಂತದ್ದು ಗುರುಪುರೋಡ್ದು ಕಂತದ್ದು ಎಂಕಲು ಮೆಲ್ತದ್ದು ಮತ್ತೆ ಮಲ್ತೊಂದಿತ್ತ ಇತ್ತೆ ಮತ್ತೆ ಅವು ಆಪಿನ ಬೋಪಿನ ಹತ್ತು ಇತ್ತೆ ಎಂಕಲು ಫ್ಯಾಕ್ಟ್ರಿ ಇತ್ತೆ ಮಣ್ಣು ಕನಪ ಆ ಮೆಲ್ಪರ್ಲ ಬಾರಿ ಬಂಗ ಉಂಡವು ಅವು ಭಕ್ತ ಕುಂಬಾರ ಮೆಲ್ತಿಲೆಕ್ಕ ಕಾರಡು ಮಲ್ತದ್ದು ಮತ್ತೆ ಅಕಲು ರೆಡಿ ಮಲ್ತು ಕೊರ್ಪೇರೆ ಐಕ್ ಒಂಜಿ ನೀರದ ಹದಲ ಅಕಲು ದೀದ ಕೊರ್ಪೇರೆ ಮೆಷಿನ್ ಅವು ನಮ್ಮ ಈ ಪರೋಟದ ಮೆಷಿನ್ ಲೆಕ್ಕದ ಅದನ್ನು ಮಲ್ಲ ಉಂಡಿಗೆ ಅದ ಮಲ್ತು ಕೊರ್ಪೇರೆ ಹಲೋ ಹಲೋ ನಮಸ್ತೆ ಜಯಂತಕ್ಕ ನಮಸ್ಕಾರ ಮಣ್ಣದ ಗೊಂಬೆ ಬಂದಾಗ ಒಂಜಿ ನೆನಪು ಹಾಕುದು ಮಣ್ಣು ಖಾಲಿ ಮಣ್ಣದ ಗೊಂಬೆ ನಿಜವಾದ ದೇವರಿನ ಶಕ್ತಿಗಳು ಕುಲಾದ ಅಪ್ಪೆ ಜನ ಏರಿಂದ ಗೊತ್ತಾಡ ಜನ ಏರಿಂದ ನಮದು ಓಡಿ ಸದಾಶಿವ ಕುದ್ರಿ ಪದವು ಅಂದೆ ಯಾಕಂಡ ಎಂಜಿನ ಗೊತ್ತಿಲ್ಲ ನಮ್ಗ ಸುಮಾರು ದೇವಸ್ಥಾನ ಹೋದ್ ಬರ್ತದ ತೀರಿ ಮಾತ್ರ ಪೂರ್ತಿ ತೂತುಜಿ ಆಂಡ ಗೊಂಬೆ ತಂದಿಯೇ ಎಂಗ ಅಮ್ಮ ಬಂಜೆ ನೆನಪಾಡ ಎಂಜಿನ ಗೊತ್ತಿಲ್ಲ ಒಂಜಿ ನಮ್ಮ ಮಣ್ಣದ ನೆಟ್ಟು ಒಂಜಿ ನಮ್ಮ ಗಣಪತಿ ದೇವರಿಂದ ಮಲ್ಪೇರು ನಮ್ಮ ಪುರದ ಅಪ್ಪೆ ನಿಜವಾದ ಇಲಿಕ್ಲಾರ್ ಮಣ್ಣದ ನೆಟ್ಟಾನೆ ಬೊಕ್ಕ ಮಾರಿ ಪೂಜೆ ಹಾಕುಣದೆ ಮಾರಿ ಪೂಜೆ ಅನ್ನಕಲ್ಲ ಕೆಲವು ಪಟ್ಟು ಮಣ್ಣದ ನೆಟ್ ಗೊಂಬೆದ ರೂಪೋಡು ಮಣ್ಣು ಪೊಂಗಾರದ ಗೊಂಬೆ ಮಾರಿ ಪೂಜೆ ಮಣ್ಣದ ಮಲ್ಪೂಜೆ ಮಾರಿ ಪೂಜೆ ಮಣ್ಣದ ಉಂಡತೆ ಐಕ ಇಂತು ದಿನ ಅಂದುಂಡು ಮಣ್ಣದ ಮಣ್ಣದ ಮಣ್ಣ ಐಕ ಹಣೆ ಬರಿಯರಂಡು ದೇವರನ್ನ ಮಾರಿಯಮ್ಮನ ಕಲೆ ಕೊಡ್ದು 5 ದಿನ ತಂದುಂಡಾಯ್ತು ಪ್ರಸಾದ ಪಾರದು ಗೊಂಬೆದ ರೂಪೋಡು ಮಣ್ಣದ ಅಂಚೆ ಮಲ್ಪುನಕನ ಮಂಡು ಎಂಗ್ಲು ನಾನು ಅಂಚೆ ಮಾಡ್ತೀನಿ ಒಂಜಿ ದೇವರ ಮಕ್ಕಳುಂಡು ಗಣಪತಿನ ಏನಿಕಲ ಮಣ್ಣದಾನೆ ಅವು ಮಣ್ಣದಾನೆ ಅವಡಿಗೆ ಮಣ್ಣದಾನೆ ಅವಡ ರೇಪನ್ನ ಅಪ್ಪೆ ಮಲ್ದಿನಿ ಮಣ್ಣದಾನೆ ಮೇಯ್ತ ಮಣ್ಣದಾನೆ ಮಲ್ದಿನ ನಿಜವಾಗ್ಲ ಮನ್ಪೇನು ನಿಜವಾಗ್ಲ ಐಕ್ ಮಣ್ಣದ ಇತ್ತಿನ ಪ್ರತಿ ಒಂಜಿ ನೆಕ್ಕಲ ಬೆಲೆ ಎಲ್ಲ ಉಂಡು ಕಲೆ ಎಲ್ಲ ಉಂಡು ನಿಜವಾಗ್ಲ ನಮ್ಮ ಒಂಜಿ ಏಟಿ ದೇವಸ್ಥಾನಗು ಬೊಲ್ಲಿ ಬಂಗಾರ ಅವು ನಮ್ಮ ಕಾತಿತ್ತಿನ ಮುಚ್ಚವನು ಆಂಡ ಮಣ್ಣುಗಳ ನಮ್ಮ ಕಲ್ಲುಗಳ ಪ್ರಕೃತಿ ಐಕ ಕಲೆ ಇತ್ತೆಲ್ಲ ಉಂಡು ಮಣ್ಣದ ಮೂರ್ತಿಲು ಕರಗದ್ದು ಬೇಗ ಕರಗದ್ದು ಪೋಪುಂಡು ಐತ ನಡುಕು ಪ್ಲಾಸ್ಟರ್ ಆಫ್ ಪ್ಯಾರಿಸ್ ಇಂದು ಬರ್ತಂಡು ಅವು ಕರಡುಜ್ಜಿ ಅಂಚಾದ ಅವನ್ ಇತ್ತೆ ಗವರ್ಮೆಂಟ್ ಬ್ಯಾನ್ ಮಲ್ದಂಡು ಎಂಕಲೆಗೆ ಹೊರ ಅಂತ ಸಮಯ ಬಾರಿ ಬೇಜಾರಾಂಡು ದೇವಣ್ಣ ಅವೇ ತುಂಬ ಪೋಂಡಿಂದ ನಾವು ಮೂರ್ತಿಲ ಪೊರ್ಲುಪ್ಪುಂಡು ಆರೆ ಇತ್ತೆ ಪಂಡೇರು ಒಂಜಿ ಪೊಳಲಿ ರಾಜರಾಜೇಶ್ವರಿನ ಮೂರ್ತಿ ಬೊಕ್ಕ ಉದ್ಯಾವರುಡು ಉಡುಪಿ ಉದ್ಯಾವರುಡು 4 ಮೂರ್ತಿ ಉಂಡಾಯ್ತು
ನಾಲ್ ಪೊಣ್ಣು ದೇವತಿನ ಮೂರ್ತಿಲು ಅವೇನು ಮಹಾಲಕ್ಷ್ಮಿ ಮಹಾಕಾಳಿ ಮಹಾಸರಸ್ವತಿ ಇಂದು ಬಂದು ಒಂಜಿ ಮರತ್ತ ವೀರಭದ್ರನ ಮೂರ್ತಿ ಉಂಡು ಒಂದು ಆಳು ಪರಿಸರದ ಕಾಡಾಡು ಸುಮಾರು 1200 ವರ್ಷದ ಪಿರೋದ ಮನುಷ್ಯ ಗಾತ್ರದ ಮೂರ್ತಿಲು ಮಣ್ಣಡೆ ಸದಾಶಿವಣ್ಣಗಿರಿ ಬಾರಿ ಲೆಪ್ಪುಂಡು. ಹಲೋ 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 ಅಣ್ಣ ನಮಸ್ತೆ. ನಮಸ್ತೆ ಹಲೋ ಹಲೋ ಪಡ್ಲೆ ಏನುಂಡು ನಮಸ್ತೆ ಡಾಕ್ಟರ್ ವೆಂಕಟೇಶ್ವರ ನಮಸ್ಕಾರ. ನಮಸ್ಕಾರ. ಏನೆಂದು ಪಂಡಿಜಾರಿ ಡಾಕ್ಟರ್ ಗಣೇಶಣ್ಣ ಪನ್ನೆ ನಮಸ್ತೆ ನಮಸ್ತೆ. ಈರ್ನ ಪುದಾರ್ ಪಂಡಿಜಾರಣ್ಣ ಯಾರು ಜಯವಿಂದು ಶೆಟ್ಟಿ ಕೆಂಚನಕೆರೆ ಯೋಗ ಶಿಕ್ಷಕ. ನಮಸ್ಕಾರ ಗುರುಕುಲಕ್ಕೆ ನಮಸ್ಕಾರ. ನಿಖಿಲ ಪ್ರತಿಭಾಂತರು ಕೂಡಿದು ಒಂದು ಅದ್ಭುತ ಪ್ರತಿಭೆ ವೇದಿಕೆ ಕೊಡ್ತಾರೆ. ನಿಖಿಲ ಬಾರಿ ಶುಭಾಶಯಗಳು. ಮಾಡ್ತಾರೆ ಈರ್ನ ಆಶೀರ್ವಾದ ಈರ್ನ ಸ್ವರವಂಜಿ ಅಂಕಲಿಗೆ ಅಂದಾಜೆ ಬೇಜಾರ ಒಂದು ಅವೇನು ಟಿವಿ ಆಯ್ತು ಸೌಂಡ್ ಬರೋತ್ತಂತೆ ಮಗಳು ಬಂದು ಕೂಡ ಟಿವಿ ಬಂದ್ ಮಾಡ್ತಾರೆ. ನಮ್ಮ ಸದಾಶಿವರೇ ಅರಂಜಿ ಪ್ರತಿಭೆ ಬಂಡ ಅವಂಜಿ ಹುಟ್ಟು ಪ್ರತಿಭೆ ನೋಡಿ ಎಲ್ಲ ಗೊತ್ತುಂಡೆ ಅರಂಜಿ ಪ್ರತಿಭೆ ಸಾಧಕ ಅವು ಸಾಧನೆ ತೋರ್ನ ನಮ್ಮ ಕಲಾಕೃತಿನ ಗೊತ್ತು ನಮ್ಮ ಒಂದು ಮಣ್ಣಿಗೆ ಒಂದು ರೂಪ ಕೊಡ್ತು ಮಾತ್ರ ತಾಯ್ಕಾಲ ಜೀವ ಕೊಡ್ತೇವೆ. ಅವು ವಿಶೇಷ ಅವು ನಮ್ಮ ಈ ಜನ್ಮ ಬರ್ತಿನಂತ ಜನಳೆಕ್ಕೊಡು ನಮ್ಮ ಕಳೆದ ಬರ್ತಿನಂತವು ಅವೊಂಜಿ ನಮ್ಮ ಗತ ಜನ್ಮದ ಒಂಜಿ ಕಲಾ ಹುಟ್ಟು ಬಂತು ಬಹುಶಃ ನಾನೇ ಪುಗರ್ನತ್ತೆ ಒಂಜಿ ಆತ್ಮಭಾವ ತೃಪ್ತಿಯ ಪ್ರವೇಶ ತೀನಟಿ ಅಂತ ಅನ್ಕೊಣೆ ಗೊತ್ತಾಗತ್ತೆ. ಅರೆ ಹೋದ ನಮತ್ತು ಕೂಡ ಒಂಜಿ ನಾನಾ ರೀತಿಯ ಗಣಪತಿಗೆ ಐದು ಕಲ್ಲು ಕಾಂಬಿನೇಷನ್ ಪಡೆ ಅದು ಐದೊಂದು ಫಿನಿಶಿಂಗ್ ಉಂಟು ಅವರ ಕೈಯಿಂದ ಮಾಡ್ಕೊಂಡು ಯಾರು ಕೇಂದ್ರ ಪ್ರಕಾರ ಡೈರಿ ಮಾಡ್ಕೊಂಡವು ಐದು ಬಿಟ್ಟು ಭಾರಿ ಯಾರು ಸಾಧನೆ ಒಂದು ಕಷ್ಟ ಉಂಟು ಎನ್ನ ಗಣಪತಿಯ ಮೇಲೆ ಇತ್ತೇನೆ ಶುರುವಾತ ಅಂದೆ ಆರಿಗೆ ಬಹುಶಃ ಡಿಮಾಂಡ್ ವಸ್ತು ನಾಳೆ ಕೊಡ್ರಾಗಿ ಬಹುಶಃ ಯಾಕಂತ ಒಂಜಿ ಗಡದ ಪಂಡ ಆರೆಂಜಿ ಒಂಜಿ ವರ್ಷ ತುಂಬಿ ಹಿಂಗ ಅಲ್ಲಿ ಗೊತ್ತಾಯಿ ಆರೆಂಜಿ ಶುಗರ್ ಕಷಾಯ ತಿಂತೇವೆ ಶುಗರ್ ಐತೆ ನಾಳೆ ಐ ಪಂಡ ಲಾಸ್ಟ್ ಗಾಲೆ ಸೌತೆ ಕಲ್ತಾರೆ ನಾನು ತುಂಬಿ ಗಣಪತಿ ಕೊಟ್ಟು ಮಲ್ಪಿಜಿ ಮಟ್ಟ ಬೈದಿದ್ದಾರೆ ಓಕೆ ಓಕೆ ಅಂದೆ ಅಂತಿಮ ದಿನ ನಮ್ಮ ಅವರು ಏನವರು ಯೋಗ ಬುದ್ಧಿ ಆಗ್ತಿರ್ಲಿ ಅಂಬೇಡ್ಕರ್ ಪ್ರಸಾದ್ ಶೆಟ್ಟಿ ಬರುತ್ತೆ ಬಹುಶಃ ಮಿತ್ರೆ ಅದು ಯೋಗ ನೋಡಿದ್ರೆ ಆರಿನೇ ಮೇರೆ ಒಯ್ದು ಗೊತ್ತಿರಲಿ ಮಾಡಿ ಈ ಬಲ ಧೈರ್ಯ ಕೊಟ್ಟು ಈ ಶುಗರ್ ಕಣ್ಣು ಮಕ್ಕಳು ಗುಣ ಆತ್ಮ ಧೈರ್ಯ ಮತ್ತೆ ನಟ್ಟಿವೆ ಇದಕ್ಕಾದ ಒಂಜಿ ಗೊತ್ತಿನ ಸಾಧನೆಗೆ ಆದ ಶುಗರ್ ದುಂಬುದ ಹೈ ಉಪ್ಪು ಅಂದ್ಬಿಟ್ಟು 464 ಇತ್ತು ಶುಗರ್ ಮೆಡಿಕಲ್ ಸೈನ್ಸ್ ಕಿಡ್ನಿ ಫೇಲ್ ಚಾನ್ಸ್ ಇತ್ತು ನಾನು ಆ ಸಮಯದಲ್ಲಿ ಬರ್ತಿದ್ದ ಸಾಧನೆ ಮಾಡಿಬಿಟ್ಟು ಅವರ ವಿತಿನ್ 3 ತಿಂಗಳಲ್ಲಿ ಆಗ ಶುಗರ್ ಪಂಡ ನಂಬರ್ ಅವು 93 ಬರ್ತದೆ 464 90 ಬರೋದು ಒಂದು ಇಂಪಾಸಿಬಲ್ ಅಪ್ಪ ಯೋಗದ ಸಾಧನೆಗಳು ಸಾಧ್ಯ ಉಂಟು ಆರೋಗ್ಯ ಸಾಕ್ಷಿ ಏನಂತ ಹೆಮ್ಮೆ ವಿದ್ಯಾರ್ಥಿ ಎಂಕ ಡಾಕ್ಟರ್ ಬಂದೇರಿ ಇರಗ ಯೋಗ ಬುಡೊಚ್ಚಿ ಬಕ್ಕ ಇರಗ ದೇವರದ ಖಂಡಿತ ಉಂಡು ಬಂತೇರಿ ದೇವರದ ಮುಖ್ಯ ವೈದ್ಯರ ಐದು ನಮ್ಮ ಸಾಕ್ಷಿ ಮೇಲೆ ಗಣೇಶನ್ನೇ ಸಂಘ ಮಾಡ್ಲಂತೇನೆ ಆಗಾಂಜಿ ಚಿಕನ್ ಗುಂಡೆ ಪೇಷಂಟ್ ಎಲ್ಲರೂ ಬಂದಾಗ ಕೈಗಾರ ಬಗರಾಗಿ ಚೇರ್ ಬಿಡ್ದೇರಿ ಇನ್ನಿತ್ತು ಆ ರೀತಿ ಫ್ಲೆಕ್ಸಿಬಲ್ ಬಂದ್ರೆ ಎಲ್ಲೇ ಜೋಗ ನದಿಗೆ ಹಾಕೊಂಡು ಅಂಚಿನ ಆಧಾರ ಮಾಡ್ಬೇಡ ಸಾಧನೆ ಐಕ್ಯ ಹಾಕೊಂಡು ಮತ್ತೆ ವಿಶೇಷ ನಮ್ಗೆ ಸಾಧನೆಗೆ ದೇವರ ಕೃಪೆಲಬಹುದು ನಮ್ಮ ಪ್ರಯತ್ನಗಳು ಮಾಡ್ಲಿಕ್ಕೆ ನಮ್ಮ ನಿಗ್ರಹ ಸಾಕ್ಷಾತ್ತಿಲ್ಲ ಬಾರಿ ಖುಷಿ ಅಂಡ್ ಮಾಸ್ಟರ್ ಡಾಕ್ಟರ್ ನಮ್ಮ ವೈರ್ ಶೆಟ್ರ್ ಎನ್ನಂದು ಯಾನಾರ್ನ ಒಂದು ಅಭಿಮಾನಿ ಆರಡ ಆರೊಂದು ವೈದ್ಯರ ಆರೊಂದು ಸಾಹಿತ್ಯದ ఒక ఆరు సంస్కృత శ్లోక బారి పొరలు కేంద్ర అంచే ఆరోగ్యం సరే పంట దయమంత ఈయన ఆరోగ్యం చూడు ఈయన చూడు తోర వచ్చేవాళ్ళు వెళ్ళినప్పుడే అంతే అంటే ఆరాధన నీరంతరం అంతా సామెడు చెప్పులే ఈరోజు స్లిమ్ అడిగి భారీ విషయం చెప్పండి సమాజ గీరు అగత్యం ఉంది సార్ దయమంత తప్పేనడి అంతే ఈయన ఆరోగ్యం ఎంతంటే ఎంకడే భారీ ఖుషి ఈయన అభిమాని ఈయన నుంచి సంస్కృత శ్లోక భాషలు ఉండదు పొరలు ఉంటుంది అవి తీరులు ఉండదు ಭಾರಿ ಖುಷಿ ಮಾಸ್ಟ್ರೆ ಆಶೀರ್ವಾದ ಏಪಲ ಬೋಡು ಇತ್ತೆ ಎಂಕಲ್ನ ಯೋಗ ಮಾಸ್ಟರ್ ಉಂಟಂತೆ
ಅವು ಒಂಜಿ ನಿಜವಾದ ಬಾರಿ ಮಲ್ಲ ಒಂಜಿ ಎಂಕಲೆ ಮಾತ್ರ ಇಡೀ ಸಮಾಜ ಒಂಜಿ ಆಸ್ತಿ ಆದರ್ಶ ವ್ಯಕ್ತಿ ಅದು. ಆದರ್ಶ ವ್ಯಕ್ತಿ ಇಂದು ಪನ್ನಗ ಅವು ದೇವೇರೆ ಅಂದಂದು ನಂಕ್ ಆರೊಂಜಿ ತಿಕ್ಕದಿ ನೆಟ್ಟು ಇನಿ ಒಡೆಮುಟ್ಟ ಪೋಡಿಗೆಜ್ಜಿ ಇಂದು ಪನ್ನಗ ಶುಗರ್ ಆಡ್ BP ಆಡ್ ದಾದನೆ ಆಡ್ 4 ಗಂಟೆಗೆ ಲಕ್ಕದ ಅರ್ನಲ್ಪ ಪೋದೊಂಜಿ ಕುಲ್ನುಂದಾಂಡ ಪಿರ ಬನ್ನಗದ ಜನನೇ ಬೇತೆ ನಮ್ಮ ಬೇತೆ ಬೇತೆ. ಆ ರೀತಿದ ಒಂಜಿ ಯೋಗ ಶಿಕ್ಷಣ ಅರ್ನ ಯೋಗಾಪಾಸನ ಖಂಡಿತ, ಶಿಕ್ಷಣ ಖಂಡಿತ. ಸಂಸ್ಥೆ ನಂಕ್ ತಿಕ್ಕೊಂದುಂಡು ಅಂಚಾದ ಇನಿ ಪಟ್ಟಂಗದ ಕಟ್ಟೆಗೆ ಬಾರಿ ಅಪರೂಪಡು ಆರೊಂಜಿ ದೇವೇರ್ ಲೆಕ್ಕ ಲೆಪ್ಪು ಭಾರಿ ಕೊರಿಯರೆ ಖುಷಿಯಾನೆ ಎಂಕ್ ಭಾರಿ ಖುಷಿಯಾನೆ. ಅರೆಗ್ ಸೊಲ್ಮೆ ಸಂದ ಒಂದು ನನ್ನೊಂಜಿ ಲೆಪ್ಪುಂಡು. ಹಲೋ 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 ಹಾ ನಮಸ್ತೆ ಏರೇ ನಾನು ವಿಟ್ಲಾಡ್ದು ವಿಜಯಲಕ್ಷ್ಮಿ ಬಂದೆ. ಹಾ ನಮಸ್ಕಾರ. ಹಾ ನನಗೆ ತುಳು ತುಂಬಾ ಬರ್ತಿಲ್ಲ. ತೊಂದರೆ ಇಲ್ಲ, ನೀವು ಕನ್ನಡದಲ್ಲಿ ಕನ್ನಡದಲ್ಲಿ ನೀವು ಮಾತಾಡ್ಬೋದು. ಆಯ್ತಾಯ್ತಾಯ್ತಾಯ್ತು. ನಿಮ್ಗಿಬ್ಬರಿಗೂ ಸಹ ಸೊಮ್ಮೆಲು ಹಾ ಮತ್ತೆ ನಮ್ಮ ಸದಾಶಿವ ತುಂಬಾ ಸಮಯದಿಂದ ಪರಿಚಯ. ಹಾ ಆನಂತರ ಅವ್ರು ನೋಡ್ಬೇಕು ಅಂತ ನನಗೆ ಕಳೆದ ಸಲ ನಮ್ಮ ಒಂದು ಫಂಕ್ಷನ್ ಸಹ ಬಂದಿದ್ರು ಅವರು. ಹೌದಾ? ತುಂಬಾ ಶ್ರಮಜೀವಿ ಹ್ಮ್. ಮತ್ತೆ ಹೆಂಡತಿ ಮಗಳು ಸಹ ಹಾಗೆ ಎಲ್ಲ ಒಳ್ಳೆ ಏನು ಯಕ್ಷಗಾನ ಪ್ರತಿಭೆ ಇದ್ದವರು ಕಲಾವಿದರು. ಈಗ ಒಳಗೆ ಕೂತ್ಕೊಂಡು ಇವರನ್ನ ನೋಡ್ತಾ ಇದ್ದಾರೆ ಅವರು, ಒಟ್ಟಿಗೆ ಇವರನ್ನ ಕರ್ಕೊಂಡು ಬಂದಿದ್ದಾರೆ. ಹಾ. ಹಾ ಈಗ ಮಣ್ಣಿನ ಬೊಂಬೆ ಮಾಡ್ಲಿಕ್ಕೆ ಅವರ ಧರ್ಮಪತ್ನಿಯವರು ಕೂಡ ಫಿನಿಶಿಂಗ್ ಕೊಡ್ತಾರಂತ, ಅದಕ್ಕೆ ನಾನು ಅವ್ರ ಹತ್ರ ಕೇಳಿದೆ. ಹೌದು. ಹಾ. ಅಲ್ವಾ? ಎಲ್ಲ ಹೇಳ್ತಾರೆ ಅವರು. ನಾನ್ ಮಾತ್ರ ಅವರ ಮನೆಗೆ ಹೋಗ್ಲಿಕ್ಕೆ ಆಗ್ಲಿಲ್ಲ, ಒಂದ್ಸಲ ಹೋಗ್ಬೇಕು ಕರೀತಾ ಇರ್ತಾರೆ, ಆದ್ರೆ ನನ್ಗೆ ಹೋಗ್ಲಿಕ್ಕೆ ಪುರ್ಸೊತ್ತೇ ಆಗ್ಲಿಲ್ಲ. ಹಾಗೆ ಒಂದ್ಸಲ ಖಂಡಿತ ಹೋಗ್ಬೇಕು. ಸದಾಶಿವರೇ ನಮಸ್ತೆ. ನಮಸ್ತೆ ನಮಸ್ತೆ. ಇರ್ನ ತುಳು ಎಡ್ಡೆಂಡಿ ತುಳುಂಟು ಪಾತಿರ್ಲಿ ತುಳು ಎಡ್ಡೆಂಡಿ ತುಳುನಲ್ಲಿ ತಪ್ಪಿದ್ರೆ ಮತ್ತೆ ನೀನು ಹಾಗಾಡ್ತೀರಿ. ಇಜ್ಜಿ ಪಾತಿರ್ಲಿ ತುಳುಂಟು ಪಾತಿರ್ಲಿ. ಅವಕ್ಕ ಮರದ ವಿನ್ಯಾಸ ಬರ್ತೀರಾ? ಬೈದೆ ಮೂಲೆ ಉಳ್ಳೇರಿ ಅಕ್ಕಲು ಏನೋ ನಿಕ್ಲನ ಪೂರ ಒಂದು ಕಲೆ ಎಲ್ಲ ಯೋಗ ಪೂರ ಹಾ. ದೇವರ ಎಟ್ಟೆ ಬರ್ತದ ಕೊರೋಡು ಬರ್ತದೆ ಕೇಳಿ ಆತಿ ಭಟ್ರು ಉಳ್ಳೇರ ಅಲ್ಪ ಪೆಟ್ರೋಲ್ ಕೊರತೆ. ಹಲೋ ಹಲೋ ಕೇವಲ ಸದಾಶಿವರಲ್ಲಿ ಹಲೋ ನಮಸ್ತೆ ಸರ್. ನಮಸ್ಕಾರ ಮಾಸ್ಟ್ರೆ. ನಮಸ್ತೆ ನಮಸ್ತೆ ನಮಸ್ತೆ. ಮುಖ ಹಾ ಸೌಖ್ಯ. ಇದೊಂದು ಸೂಪು ನಂಚಿನ ಬಾಧ್ಯತೆ ಅಂದ ಇತ್ತಂಟು ಪೊರ್ಲಾತೈತೆ ಆನಿತು ನಾನು ಆಲತ್ತಿಜ್ಜಿ 5 ವರ್ಷದ ಮದ್ಮೆದ ಒಂದು ವರ್ಷ ಓದಿದ್ದೆ. ಅವು ಬಾರಿ ಖುಷಿ ಆದ ಪಾತಿರ್ದು. ವಿದ್ವಾಂಸರು ನಿಖಲು ಏಪಲ ಲೆಪ್ಪು ಕೊರೊಂದು ಪೋಡು ದಾಯಗಿಂದ ಕೇಂಡ ನಿಖಲ್ ನಂಚಿನ ಹಿರಿಯರಿನ ಆಶೀರ್ವಾದ ಪಟ್ಟಂಗು ಬೋಡು ಒಂದು ವಿಷಯ ಎಲ್ಲಿ ಆದುಪ್ಪು ಆಂಡ ಇನಿತ್ತ ಜೋಕುಲೆಗೆ ಐಟ್ ಬರ್ಪಿನಂಚಿನ ವಿಷಯಲೇ ನಾವು ಕೃಷಿ ಸಂಬಂಧಿ ವಿಷಯ ಆದುಪ್ಪು ಭಾಷೆಗೆ ಸಂಬಂಧಿಸಿನ ವಿಷಯ ಆದುಪ್ಪು ಅತ್ತಡ ಇಂಚಿತ್ತಿನ ಸದಾಶಿವ ಕುದ್ರಿ ಪದವನಂಚಿನ ಒಂಜಿ ಮಲ್ಲ ಕಲಾವಿದರಿನ ಪರಿಚಯ ಮಲ್ಪುನ ಆದುಪ್ಪು ಅವು ಬಾರಿ ಅಗತ್ಯ ಉಂಡು ಇನಿ ಪನೊಂದು ಈಗಲೇ ಸೊಲ್ಮೆ ಸಂದ ಒಂದುಲ್ಲ. ಹಾಂ ಡಾಕ್ಟ್ರೆ ಏನೆಕಡೆ ಪನೊಂದಿದ್ದೀನಿ 1200 ವರ್ಷ ಪಿರಾವದ ಮಣ್ಣದ ಮೂರ್ತಿದ ಬಗ್ಗೆ ಪನೊಂದಿತ್ತೆ. ಪನರಿಗೆ ಒಂಜಿ ಕಾರಣ ಉಂಡು. ಇತ್ತ ಐಟ್ ಉಪಯೋಗ ಮಲ್ಪುನಂಚಿನ ಮಣ್ಣು ಕೇವಲ ಮಣ್ಣು ಮಾತ್ರ ಅತ್ತ ಐಟ್ ಆ ಮಣ್ಣದ ತಯಾರಿ ಮಲ್ಪುನ ವಿಧಾನ ಒಂದೇನು ಮಾತ್ರ ತೋಣುಂದಾಂಡ ನಮ್ಮ ದುಂಬುದ ಗೋಡೆಲೆ ನೆಂಚ ಕಟ್ಟೊಂದಿತ್ತೇನೆ ಮಣ್ಣನ್ನು ಮೆಲ್ತದು ಐಕ್ ಬೆಲ್ಲನು ಪಾಡ್ದು ಸುಣ್ಣನು ಪಾಡ್ದು ನೆಯ್ ಮುಲಿ ಪಾಡ್ದು ಆನೆಡ ದೊಂಕಾದು ಆಯ್ತು. ಹೆಚ್ಚಿನ ಅರಮನೆ ಇದೆ, ಸೂರಾಲ ಅರಮನೆ ತುಂಡ ಆಯ್ತ ಗೋಡೆಲು ಅಂಚನೆ ಪುಲಿ ಬರಪ ಅದು ಮಲ್ತಾರೆ. ಈ ಗೊಂಬೆಲೆಯನ್ನು ಮಲ್ಪುನಾಗ ದೇವರನ ಗೊಂಬೆಲೆಯನ್ನು ಮಲ್ಪುನಾಗ ವಸ್ತು ಬಗೆತ ವಸ್ತುಲೇನು ಮಾತ ಲಾಕ್ಷ ಇತ್ಯಾದಿ ಒಂದೇತ ಕಷಾಯಲೇನು ಮಾತ ಪಾಡ್ದು 5 ಪಕ್ಕ ಮಾತ ನವರತ್ನೋಲೇನು ಪಾಡ್ದು ಒಂದೇನು ಮಾತ ಐಕೊಂಜಿ ಸಂಸ್ಕಾರ ಕೊಡ್ದು ಅವೇನು ಐಟ ಆ ಮೂರ್ತಿಲೇನು ಮಲ್ತೊಂದಿತ್ತಾರೆ. ಮಲ್ತಿನ ಹಿಡಿದು ಆವರ ಆ ಮಲ್ಪುನಾಗನೇ ಒಂತೆ ಮಣ್ಣನ್ನು ಗೆತ್ತು ದೀಪೇರ ಐಕೆ ಮೂಲ ಮೃತ್ತಿಕ ಅಂತ ಪುದಾರ. ಆ ಮೂಲ ಮೃತ್ತಿಕ ದಯಗ್ ದೀಪೇರ ಅಂತ ಬಂದಾಗ ಒಂಜಿ ಒಲ್ಪಾಣಲ ಒಂಚೂರು ಲಕ್ಕದ ಭಿನ್ನ ಬತ್ತಣಂದಾಂಡ ಬೇತೆ ಮಣ್ಣನ್ ಕಂತ ಐಕ್ ಮೆತ್ತವ ಲೆಕ್ಕ ಇಜ್ಜಿ ಆ ಹತ್ತಿನ ಮೂಲ ಮೃತ್ತಿಕನೇ ದೆತ್ತದು ಮೂರ್ತಿ ಮಲ್ಪುನಾಗ ಎಂಕುಲು ಮಲ್ತಿನ ರೂಪ ಒರಿಯುಚ್ಚಿ ಅವು ಒಂಜಿ 2 ಇಂಚಿ 3 ಇಂಚಿ ಕಮ್ಮಿ ಹಾಕೊಂಡು ಹೊರ ಇನಿ ಮಲ್ತಿನ ಮೂರ್ತಿಗೆ ಎಲ್ಲ ಮಣ್ಣು ಅವೇ ಮಣ್ಣು ಅವಡ ಹಲೋ ಹಲೋ
ಹಲೋ ಹಲೋ ಕಟ್ಟ ಹಾಂ ಪಲ್ಲೆ ಕುಲ್ಲವರ ಆಪುಜಿ ಹಾ. ಸಿಮೆಂಟ್ದ ಮೂರ್ತಿಯಿಂದ ಅಂಡ ನಂಗೆ ಒಂಜಿ ಆಕಾರ ಬೋಡು ಅವೇ ಆಕಾರ ಮಲ್ಪೊಲಿ ಮಣ್ಣದ ಮಲ್ಪನ ಒಂಚೂರು ಜಾಗ್ರತೆ ಮಲ್ಪೊಡು ಬಂಡ ಒಂಚೂರು ಮಲ್ಲ ಮಲ್ಪೊಡು ಇಜ್ಜಿಂದ ನಾವು ಸಿಂಕ್ ಹಾಪಿನ ಬಂದೆ ಪೀಂಟು ನಾವು ಅವು ಮಣ್ಣಡು ನೀರದ ಅಂಶ ಉಪ್ಪುನಾಗ ಮಣ್ಣದ ಗಾತ್ರ ಮಲ್ಲಪ್ಪುನಿಗೆ ನೀರದ ಅಂಶ ಕಮ್ಮಿ ಆನಾಗ ಮಣ್ಣದ ಗಾತ್ರ ಎಲ್ಲಿ ಅಪ್ಪನಿಗೆ ಬಕ್ಕ ಮಣ್ಣಡು ಪೊಯ್ಯದ ಅಂಶ ಉಪ್ಪುಜಿ ಆವೆ ಮಣ್ಣು ಬಂಡ ಆವೇದ ಕಂಡು ಪುನ ಮಣ್ಣು ಐಟು ಪೊಯ್ಯದ ಅಂಶ ಉಪ್ಪುಜಿ ಪೊಯ್ಯದ ಅಂಶ ಎತ್ತಿನ ನನಗೆ ಕೈಟ್ ಬೇಲೆ ಮಲ್ಪರ ಒಂದು ಅವು ಪುಡ ಉಂಡು ಕ್ರ್ಯಾಕ್ ಬರ್ಪುಂಡು ಅತ್ತು ಪೊಯ್ಯ ದಾಂತಿನೇಟ್ ಹತ್ರ ಪುಡ ಉಂಡು ಇತ್ತೆ ಸಿಮೆಂಟ್ಲ ಇನ್ನು ಸೀದಾ ಸಿಮೆಂಟ್ನೇ ಕಲತ್ತದು ನಮ್ಮ ಸಾರನೆ ಮಲ್ತಾಡ ಪುಡ ಉಂಡು ಐಕ್ ಪೊಯ್ಯ ಮಿಕ್ಸ್ ಮಲ್ತಾಡ ಮಾತ್ರ ಪುಡ ಉಜ್ಜಿ ಮಣ್ಣುಗಲ ಈ ಮಣ್ಣಿಗೆ ಪೊಯ್ಯ ಮಿಕ್ಸ್ ಆಪುಜಿ ಅಂಚಾದ ಅವು ಪುಡ ಉಂಡು ಪುಡ ಏನು ಒಲ್ಪ ಪುಡ ಉಂಡು ಅವು ನಮ್ಮ ಎಂಕಿಂತೆ 40 ವರ್ಷ ಅನುಭವ ಅಂಡು ಅವು ಎಂಕಲ್ನ ಮಂಡೇಡ್ ಬೋಡು ಅವು ಮಲ್ತಂದು ಪೋನಾಗ ಒಂಜಿ ವೇಳೆ ವಿಶೇಷ ಪುಡ ಉಂಡ ಕೈ ಮಾತ ತುಂಡ ಪಾತ್ರದ ಅಡ್ಡು ಇರೆಗ್ ಮದುವೆ ಆವಟ್ಟ ತುಂಬೆ ಈ ಬೇಲೆ ಶುರು ಮಾಡ್ತಾರೆ ಅಂದ್ ಏನು 40 ವರ್ಷ ಹೆಂಗ್ ಮದುವೆ ಆದ ಏನು 20 ವರ್ಷ ಯಾನು 40 ವರ್ಷದ ತುಂಬು ಬೇಲೆ ಯಾನು 12 ಬೇತೆ ಬೇಲೆ ಪೋತಿನಿ ಇಜ್ಜಿ ಬೇತೆ ಬೇಲೆ ಮಂಡ ನಿಂತೈತೆ ಚೌತಿದ ಟೈಮ್ ಉಂಡು ಚೌತಿದ ಬೇಲೆ ಮಲ್ತಾ ಇಲ್ಲ ಯಾನು ಸ್ಪ್ರೇ ಪೇಂಟಿಂಗ್ ಮಲ್ಪೆ ಬೊಕ್ಕ ಈ ಗಾಡಿದ ಪೂರ ಬೇಲೆಲ್ಲಿ ಮಲ್ಪೆ ಹೆಂಗ್ ಪೂರ ಬೇಲೆ ಗೊತ್ತುಂಡು A to Z ಬೇಲೆ ಗೊತ್ತುಂಡು ಇತ್ತೆ ಒಂಜಿ 5 ವರ್ಷದ ಇಜ್ಜಿ ಫೈಬರ್ದ ಬೇಲೆ ಮಲ್ಪೆ ಅವು ಅವು ಈ ಮಣ್ಣಿಗೆ ಸಂಬಂಧಪಟ್ಟ ದಿನ ಒಂಜಿ ಫೈಬರ್ದ ಯಾನು ಎಕಡೆ ತುಯರತ್ತೆ ಕೆಲವು ಅವು ಮಣ್ಣಡೇ ಮಲ್ತದು ಐಕ್ ಫೈಬರ್ ಐಕ ಪಾಡ್ದು ಐತ ಡೈಜ್ ಎತ್ತದು ಬೊಕ್ಕ ಫೈಬರ್ ಮಲ್ಪುಂಡು ಫೈಬರ್ದ ಹೂ ಬೇಲೆ ಮಲ್ಪುಂಡಲ್ಲ ಮಣ್ಣದ ಬೇಲೆ ಬಿಡು ಮಣ್ಣದ ಬೇಲೆ ಯಾನೆ ಕುದುರೆ ಎರು ಇಂಜಿನ ಮತ್ತು ಮೌಲ್ಡ್ ಮಣ್ಣು ಮಣ್ಣಡು ಹೊರ ಮಲ್ಪೊಡಿ ಮಣ್ಣಡು ಮಲ್ಪ ಅಂದ್ರೆ ಫೈಬರ್ ಮಲ್ಪ ರಾಪಿಜಿ ಅಂಚ ಅವು ಬೇಲೆ 4 ವರ್ಷದ ಅವನ್ಲ ಬೇಲೆ ಮಲ್ತೊಂದುಲ್ಲೆ ಇದು ಇರೆಗ್ ನೆತ್ತ ಸಂಪಾದನೆ ಯಾವುಂಡಾ ಅವು ಒಂಚೂರು ಬಂಗ ಅಂದೆ ಒಂದೇ ಎಂಚ ಮ್ಯಾನೇಜ್ ಮಾಡ್ತಾರೆ ಮ್ಯಾನೇಜ್ಮೆಂಟ್ ನಾವು ಪಂಡೈತೆ ಪೂರ ಬೇತೆ ಬೇಲೆ ಎಲ್ಲ ಮಲ್ಪೆ ಒಂಚೂರು ಇತ್ತೇನೆ ಉದ್ಯೋಗ ಆದದ್ದು ಒಂದು ಇದ್ದಿತ್ತು ಉದ್ಯೋಗ ಆದ ಜೀವನ ರಾಪುಜಿ ಪಂಡ ನೆಟ್ಟೆ ಎಂಜ ಗೊತ್ತುಂಡೆ ನಿಜವಾದಂಗಲೇ ಪುರಸ್ಕೃತಿಯಿಂದ ಐತೆ ಸಾರ್ವಜನಿಕ ಗಣಪತಿ ಇದಾಗಲಿ ಇಲ್ಲದ ಕೆಲವು ಗಣಪತಿ ಆಗಲಿಗೆ ಈ ಚೌತಿದ ಟೈಮುಡು ಭಾರಿ ಬಂಗೊಪ್ಪುಂಡು ಜನಗಲ್ಲ ಅದಕ್ಕೆ ನಮ್ಮ ಅಕಲಿಗೆ ಕಾಸುಗ ಇತ್ತೆ ಕೊರೋಡು ಅತ್ತೆ ಕೊರೋಡು ಪಂಡ್ರೆ ಆಪುಚ್ಚಿ ಅಂಚೆ ಅದು ಅಡ್ಜಸ್ಟ್ ಮಲ್ಪೊಡಂಡು ಸೀದ ಯಾನು ಇತ್ತೆಲ್ಲ ಸಾರ್ವಜನಿಕದಾಗಲ್ಲ ಹಿಂಗೆ ಪನ್ಪೇನೆ ಹಿಂಗೆ ಪುರಸ್ಕೃತಿ ಒಂಜಿ ವರ್ಷ ಅಂತ ಜಾಸ್ತಿ ಕೊಡ್ಲೇಂದು ಅನ್ನ ಇಲ್ಲದಾಗಲಿಗೆ ಒಂಜಿ ಪಾತ್ರೆ ಪನ್ಪೇನೆ ನಿಕಲೆಗೆ ಎನ್ನ ಮೂರ್ತಿ ಕೊಂಡ್ರೆ ಬಂಗ ಹಾಪುಂಡು ಎಂಕಲಿಗೆ ಚೌತಿ ಮಲ್ಪರೆ ಬಂಗ ಹಾಪುಂಡು ಬಂಡ ಅವು ನಿಕಲು ಎನ್ನುನೇ ಬುಡ್ಚಿ ಎಂಕ ಒಂಜಿ 10 ರೂಪಾಯಿ ಕೊರಿಯಟ್ಟಲ್ಲ ಅವು ಮೂರ್ತಿ ಕೊಂಡಲೆ ಯಾ ನಾವು ಪನ್ಪೆ ಮೂರ್ತಿ ಕಾಸು ಕೊರ್ರೆ ಬಂಗ ಹಾಪುಂಡು ಬಂದು ನಿಕಲು ಮೂರ್ತಿ ಚೌತಿ ಉಂಟ ಒಚ್ಚಿ ಅವು ಪನ್ಪೇನೆ ಅಂತೂ ಸಾರ್ವಜನಿಕದ ಕಾರಣ ಒಂಚೂರು ಒತ್ತಾಯ ಮಲ್ಪೆ ಒಂದೊಂಜಿ ಮೇರ್ನ ಬಾರಿ ಮಲ್ಲ ಒಂಜಿ ಧಾರ್ಮಿಕ ಸೇವೆ ಎಂದೇ ಪನೋಡು ಒಂಜಿ ಲೆಕ್ಕದ ಉಂಡ ಅತೆ ಅಂಚ ಮಣ್ಣದ ಬೊಂಬೆಲು ಸದಾಶಿವ ಕುದ್ರಿ ಪದವು ಮೇರಡ ವಿಶೇಷವಾಯಿನಂಚಿನ ಮಾಹಿತಿಲೇ ನಮ್ಮ ದೆತನೊಂದುಲ್ಲ ಡಾಕ್ಟರ್ YN ಶೆಟ್ಟಿ ಬೊಕ್ಕ ಸದಾಶಿವ ಕುದ್ರಿ ಪದವು ನಾನು ಒಂತೆ ಕಡೆಸಿದ ಪಟ್ಟಾಂಗದ ಕಟ್ಟೆ ಬರ್ಪೇರೆ ಒಂತೆ ಕಡೆಸಿತ್ತುಲೆ ಪಟ್ಟಾಂಗದ ಕಟ್ಟೆಡು ಮಣ್ಣದ ಬೊಂಬೆಲು ಮಲ್ಪುನ ಬಂಗದಾದ ಬದುಕದ ಬಂಗದಾದ ನನ ಒಂಜಿ ಕಾಲೋಡು ಮಣ್ಣು ತಿಕ್ಕಂದಿನ ಪಗ ದಾದ ಮಲ್ಪೊಲಿ ಇನಿ ಅಗರಿ ಪಟ್ಟಾಂಗಗೂ ಭಾರಿ ಲೆಪ್ಪು ತೋಜೊಂದುಂಡು ಹಲೋ ಏರೇ ಮಧುಕುಮಾರ ನಮಸ್ಕಾರ ಸದಾಶಿವ ನಡ ಪಾತಿರ್ಲೆ ಪಣ್ಣೆ ಮದನ್ನ ಬಾರಿ ಮದುಮಯ ಲೆಕ್ಕ ತೋಜುವೆ ರತೆ ಮಾಸ್ಟರ್ ಫೋನ್ ಮಲ್ತೇರಿತ್ತೆ ಬಾರಿ ಬರ್ತಿದ್ದಾರೆ ಬಂಡ ದುಮ್ಮು ಯೋಗ ಒಟ್ಟು ಹೋಗಿತ್ತ ಯೋಗ ಮತ್ತೊಂದಿತ್ತ ಅದಗ ಪೋರಾಡ್ತೇವೆ ಅದಗ ತಪ್ಪುರಾಡ್ಕೊಂಡೊಂದಿರ್ತೇವೆ ಇಷ್ಟ ಒಂದೊಂದು ತಪ್ಪು ಹಾಕಿದ್ವಿ ಅತೆ ಗಣಪತಿ ಗಣಪತಿ ಇಂಥ ಗಣಪತಿ ಇರ್ತದೆ ಯಾರೇ ಮಲ್ತು ಬರ್ತೇವೆ ಕಲ್ಲ ಮುನ್ಕೂರು ಬಿಲ್ಲವ ಸಂಘದ ಇಜ್ಜಿ ಎಂಕಲೆಗಾರ ಮಲ್ಲ ಯೋಗಿಲ ಬೊಕ್ಕ ಆರ್ಡ ಒಂಜಿ ನಿಷ್ಠೆದಾದ ಅಂದ್ ಪಂಡ ಖುಷಿ ಆಪಿನಿ ಪಂಡ ತುಲೆ ಆರು ಇಲ್ಲು ಪತ್ತದು ಗಣಪತಿ ದೀಪಿನ ಕಲೆಗೆ ಆರು ಕಾಸು ಬಯಕ್ಕದ ಗಣಪತಿ ಮೂರ್ತಿ ಮಲ್ತು ಕೊರ್ಪಿನತ್ ಒಂಜಿ ರೀತಿದ ಸೇವೆದ ಲೆಕ್ಕ ಮಲ್ತು ಕೊರ್ಪೇರು ಅದಕ್ಕೆ ಫೈಬರ್ ಮೂರ್ತಿ ಮಲ್ತಿದ್ದಾರೆ ಯಾರು ತೂದು ಬರ್ತದೆ ಮತ್ತು ಕೆಲವು ಆಟದ ಉಂಟು 12 ಮೂರ್ತಿ ಉಂಟು ಅಂದೆ 15 ಮೂರ್ತಿ ಆಟದ ಪಕ್ಕ ಗೊಂಬೆ ಮಲ್ದೆ ಕೃಷ್ಣನ ಮಾತ
ಆವಲಿ ಆವಲಿ ಬಾರಿ ನಿಜವಾದ ದೇವೇರ ಅರೆಗೆ ಎಡ್ಡೆ ಮಲ್ಪೋಡು ಆರೋಗ್ಯ ಕೊರುಡು ಅವೋ ಯಾರು ಈ ಜವಂಚೂರು ಈ ಮನಸ್ಸು ತೀಪೆತ್ತಿನ ಕಲೆಗೆ ಮೀಟ್ಲು ಅಂತ ತೀಪೆಪ್ಪುಡು ಅಂಚವಲ್ಲ ಆತದು ಅಂಚಿನ ಒಂಜಿ ಬತ್ತು ಜಿಡ ನಂಕಲ ಅಂತ ಅಹಂಕಾರ ಬರ್ಪುಂಡು ಎಚ್ಚರಿಕೆ ಆಪು ಜವು ಅಂದ ಹಾ ಅಂದ್ ಇತ್ತ ಆರಿತ ಯೋಗದವಳು ಉಂಡತ್ತೆ ಎಲ್ಲಿಯ ಜೋಕುಲ್ ಲೆಕ್ಕ ಯೋಗ ಮಲ್ಪುವೇರಿ ಎಲ್ಲಿಯ ಜೋಕುಲ್ ಲೆಕ್ಕ ಯೋಗ ಮಲ್ಪುವೇರಿ ಬಾರಿ ಖುಷಿ ಆಪುಡು ಆವಣ್ಣ ಲೆಕ್ಕ ಸೊಲ್ಮೇಲೆ ಅವೇ ಸರಿ ಹಾ ಇತ್ತೆ ಇದು ಇದಾದ ಪನ ಉಂಟಾ ಎಂಜ ಬಣ್ಣಗ ದುಂಬು ಯಾನ ಗಣಪತಿ ಮಲ್ತಂದು ಪುನಗ ಏನು ಸಾಧಾರಣ 40 ವರ್ಷದ ದುಂಬು ಗಣಪತಿಗೆ ಪೇಂಟ್ ಕೊರೆಜ್ಜಿ ಒಂಜಿ ಈ ವಾರ್ನಿಷಿಗೆ ಒಂಜಿ ಕೆಂಪುದ ಕಲರ್ ಪಾಡ್ದು ಈಗ ಸಿಂಧೂರ ಗಣಪತಿ ಬಂದಿತ್ತೆ ಅವೇನು ಮಾತ್ರ ಕೊರ್ಪಿನಿ ಒಂಜಿ ಕೋಪಲ್ ವಾರ್ನಿಷ್ ಎಂದು ಬರಂದಿತ್ತು ಐಕೆ ಒಂಜಿ ಪೌಡರ್ ಪಾಡ್ದು ಅವನು ಇದಕ್ಕೆ ಕೊರ್ಪಿನಿ ಅಂದ ಕಾವ್ಯದ ಒಂಜಿ ಕಣ್ಣು ಬಿಡ್ಪವನು ಒಂಚೂರು ಮೈಟ್ ಒಂದು ಮಲ್ಪನು ಆತ ಕೊರಂದಿತ್ತು ನಾವು ಐದು ಪಕ್ಕ ಕ್ರಮೇಣ ಆಯಿಲ್ ಪೇಂಟ್ ಬರ್ತಂడి ಸಾಧಾರಣ ಆಯಿಲ್ ಪೇಂಟ್ ಒಂದು 5 ವರ್ಷದ ಇಂಚಿ ಬತ್ತಿ ನಾವು ಐದು ಪಕ್ಕ ಗಣಪತಿಪುರ ಆಯಿಲ್ ಪೇಂಟ್ ದೃಷ್ಟಿಗೆ ಇಂಚಿನ ದೀಪಾರ್ನಿಗಳು ದೃಷ್ಟಿಗೆ ಅವು ಕಾಡಿಗೆ ಪಾಡೊಂದಿತ್ತು ದುಂಬು ಇತ್ತೆ ಎಂಗುಲು ಪೇಂಟೆಡ್ ಮಲ್ಪನು ಅವು ಕಣ್ಣು ತೂಯಿಲೆಕನ್ನ ಮಲ್ಪರ ಹಾಪನು ಅಲ್ಲೇ ಕೊಡೊಂಜಿ ಲೆಪ್ಪುಂಡು ಹಲೋ ಹಲೋ ಗುಡ್ ಈವ್ನಿಂಗ್ ಗುಡ್ ಈವ್ನಿಂಗ್ ಏರಪ್ಪ ಪೂರ ರೇಗ್ಲು ನಮಸ್ಕಾರ ನಾನು ಸದಸ್ಯ ಇರ್ಪಾನ ಬೇರು ಸರೋಜಿನಿ ಅಕ್ಕ ಬಂಡ ಇನ್ನ ಗುಡ್ ಈವ್ನಿಂಗ್ ಡಾರೆ ಬಹುಶಃ ಗುರ್ತದಿಕ್ಕಿನಿ ಪಾತೆಲ್ಲ ಅರ್ಡ ಬಾರಿ ಖುಷಿ ಅಂದ್ರೆ ತೂದು ಇತ್ತೆ ಬತ್ತಿನ ರಪ್ಪ ಕಾಲ್ ಬಂತೆ ರಪ್ಪ ತಿಕ್ಕಿನಿ ನನ್ನ ಪತ್ನಿ ನಮ್ಮ ಯೋಗಿ ಸರೋಜಿನಿ ಅತ್ತತ್ತು ಒಂದು ಅಲ್ತ நேர்ல போன் மல்பேரு ನಂಗೆ ಈ ಪ್ರೋಗ್ರಾಮ್ ಗರವರು ಫೋನ್ ಮಂತಂದಿತ್ತೆ ಇತ್ತೆ ಪ್ರೋಗ್ರಾಮ್ ಗರವರು ಪಿಯರ್ ತಿಕ್ಕುಜಿ ನಿಂದಿ ಬಾರಿ ಬಂಗೋಡಿ ಬೇಗ ಬೈತಂದ ಬರ್ತೀನಿ ಏರ್ ಮೊರನೆ ಐತಾರ ಇಜ್ಜಿ ಬಂಡಾರ ತೈ ಗಿನಿಕ್ ದೀತಿ ನಾವು ಕಂದು ದೇವರ ದೇವರ ನೀಕೆ ಪೂರೆ ಅಂಚ ಮುರನ್ ಯಾ ಇಜ್ಜಿ ಯಾ ಇಂಗ ಮಸ್ತ್ ಬೇಜಾರನ್ನ ಸದಸ್ಯರು ಬರ್ಪೇರತ್ತ ಪಿಯರ್ ಇಜ್ಜ ತಾರಿದು ಇತ್ತೆ ಇನಿ ಉಂಡತ್ತೆ ಎಂಕಲೆಗೆ ಫೋನ್ ಪಣ್ಣಾಗ ಪುರ್ಸತ್ತೆ ಇಜ್ಜಿ ಪಾತೆರ್ರೆ ಎಂಕಲೆಗೆ ತಿಕ್ಕದು ಜಾತಲ ಫೋನ್ ಬರೋದು ನೋಡು ದಯ ಪಣ್ಣಾಗ ಸದಾಶಿವರ್ನ ಆ ಒಂಜಿ ಎಂಚಿನ ಎಡ್ಡೆ ಗುಣ ಎಂಕಿ ನೆರ್ಪುಜರನ್ನು ಖಂಡಿತ ಧೈರ್ಯ ಉಂಟು ಅವೊಂದು ಧೈರ್ಯ ಉಂಟು ಅದೇ ಆವು ಸರೋಜಿನಿ ಆವಮ್ಮ ಸ್ವಲ್ಪ ನಮಸ್ಕಾರ ಸರಿ ಸರಿ ಅಂಚ ಇತ್ತೆ ಡಾಕ್ಟರ್ ದಾದ ಪಂಡ್ರೆ ದಾಲಜ್ಜಿ ಯಾನ್ ಆ ರೀತಿ ಪಂಡ್ರೆ ದುಮ್ಮ ಇಂಚ ಗಣಪತಿ ಮಲ್ತು ಹೋಗ್ತಾರೆ ಇತ್ತ ಇಂಚ ಮಲ್ಪೇರ ಬದಲಾವಣೆ ಇಂಚ ಹೇಳುದು ನಮ್ಮ ಈ ತುಳುನಾಡು ಒಂಜಿ ಗುಡಿಗಾರನಗಳು ಪಂಡ್ಪಣ ಹಚ್ಚಿ ವರ್ಗ ಇತ್ತು ಆ ಗುಡಿಗಾರನಗಳೇ ದುಮ್ಮ ಮೂರ್ತಿ ಒಂದೇನು ಮಾತು ಮಲ್ತು ಅಕಲ್ನ ಬಣ್ಣ ನೈಸರ್ಗಿಕವಾದಿತ್ತಿನ ಬಣ್ಣ ಅವು ಕೆಲವು ಮರತ ಕೆತ್ತೆ ಐತ ಒಂದು ಮಲ್ತ ರಸ ಕೆತ್ತದ ಐತ ಒಂದೇನು ಮಲ್ತದ ಬೇತೆ ಬೇತೆ ರೀತಿಯ ಬಣ್ಣ ಅವೇನು ತಯಾರು ಮಲ್ತದ ಐತನೇ ಬಣ್ಣ ಮೂರ್ತಿಲೆಗೆ ಮಾತ ಕೊರುತ್ತೆ ಆ ಕೊರ್ತಿನ ಮೂರ್ತಿದ ಬಣ್ಣಲು ಇರು ಎಕಡೆ ಪಂಡ್ಲೆಕ್ಕ ಪೊಳಲಿ ರಾಜರಾಜೇಶ್ವರಿನ ಮೂರ್ತಿ ಆವಡ್ ಅಥವಾ ಉದ್ಯಾವರದ ಅದು ಮೂಜಿ ದೇವಿನಗಲ್ನ ಬೊಕ್ಕ ಒಂದು ಮಹಂಕಾಳಿನ ಮೂರ್ತಿ ಆವಡ್ ಒಂದು ಇನಿ ಮುಟ್ಟಲ್ಲ 100 ವರ್ಷ ಮುಟ್ಟಲ್ಲ ಆ ಬಣ್ಣ ಮಾಜೂಜಿ ಅಂಚಿನ ಬಣ್ಣದ ಕೊರ್ಪುನ ವಿಧಾನಗಳು ಮಾತ ಇತ್ತು ಮಂಡಲದ ಬಣ್ಣ ಸಮೇತ ಒಂದೇನು ನೈಸರ್ಗಿಕವಾಗದೆ ತಯಾರು ಮಾಡ್ತದ್ದು ಮಂಡಲ ಬಣ್ಣ ನೆತ್ತ ಪ್ರಯೋಜನ ಇಂಜಿನ ಬಣ್ಣಗ ಒಂಜಿ ದೀರ್ಘಕಾಲ ಮುಟ್ಟವು ಬರ್ಪುಂಡು ಬೊಕ್ಕೊಂಜಿ ಐಕ್ ಮಣ್ಣದ ಶಕ್ತಿ ಉಂಡ ಆ ಮಣ್ಣದ ಆರಾಧನೆ ಮಲ್ತು ಉಪಾಸನೆ ಮಲ್ತಿನ ಬೊಕ್ಕ ಆ ಮೂರ್ತಿಗೆ ಒಂಜಿ ಶಕ್ತಿ ಬರ್ಪುಂಡು ಆ ಶಕ್ತಿ ಬರ್ಪುಂಡು ದಾಯಾಗಿ ಬಂದಾಗ ಈ ಮಣ್ಣದ ಅಂಶ ಇತ್ತಿನ ದಾಸರ ಈ ಪೃಥ್ವಿ ಅಂಶ ಅಂದ್ ಮಣ್ಪೇರು ಈ ಗಣಪತಿನ ವಿಸರ್ಜನೆ ಮಲ್ಪುನ ಒಂಜಿ ಕ್ರಮ ಉಂಟು ಅವನ್ ಕೊಂಡು ನೀರು ಪಾಡ್ಯಾರ ಮಾತೇನ ಒಂಜಿ ಪ್ರಶ್ನೆ ಇಪ್ಪುಡು ಇದು ಲಾಯ್ಕ್ ಮಲ್ತೇರು ಬೊಕ್ಕ ಕೊಂಡೊಂದು ನೀರಿನ ಬುರ್ಕಾಯರು ಬಂಡೇರು ಆ ಶಕ್ತಿ ಉತ್ಪನ್ನ ಆಯ್ನ ಹಿಡ್ದವರ ಅವೇನ್ ನಿರಂತರ ಐಕ್ ಬೋಡಿತಿನ ನೈವೇದ್ಯ ಪೂಜೆ ಇತ್ಯಾದಿ ಮಲ್ಪುನಾಂಡ ಮಾತ್ರ ಅವೇನ್ ದೀವೋಡು ಇಜಿಂಡ ಅವೇನು ಐತ ಒಂಜಿ ಕಾಲ ಉಂಡ ಐಕ್ ಒಂಜಿ ಪೊರ್ತು ಉಂಡು ಆ ಪೊರ್ತುಗೆ ಅವೇನು ವಿಸರ್ಜನೆ ಮಲ್ತುಬಿಡು ಇತ್ತೆ ಪ್ಲಾಸ್ಟರ್ ಆಫ್ ಪ್ಯಾರಿಸ್ ನೆಟ್ ಬಂದ ಬೈದನ್ ಹೊಸತ್ ದಾದ ಒಂಜಿ ವಿಧಾನ ಬೈದನ್ ಬಂದಾಗ ಗಣಪತಿನ
ಇತ್ತೆ ಬೊಂಬಾಯ್ಡು ಮನವಲ್ಲ ಫ್ಲಾಟ್ ಲೈಡ್ ಮಾತ್ರ ಗಣಪತಿ ದೀಪೇರು ಮಸ್ತ್ ಜನ ಹಿಂದುಲು ಮಾತಾವಟ್ಟು ಗಣಪತಿ ದೀಪೇರು ಅದಕ್ಕೆ ಸೀಡ್ ಬಾಲ್ ಗಣಪತಿ ಎಂದು ಮನ್ಪು ಸೀಡ್ ಬಾಲ್ ಗಣಪತಿ ಇಂಚ ಬಂದಾಗ ಆ ಗಣಪತಿನ ಬಂಜಿದ ಹುಲ ಹಿಡ್ದು ಒಂಜಿ ಬಿತ್ತದ ಉರುಂಡೆನು ಆ ಬಿತ್ತದ ಉರುಂಡೆನ ಮೂರ್ತಿ ಕಂತದ್ದು ಪೂಜೆ ಮಲ್ತದ್ದು ಅಲ್ಪ ಹೆಚ್ಚು ಜನ ದೀಪುಜಾರು ಮೂಜಿ ತಿಂದು ತಪ್ಪಾಗ ಒಂಜಿ ಚಟ್ಟಿಗೆ ಅವೇನು ಪಾಡ್ದು ನೀರು ಮೈತು ಬಿಡ್ಪು ಅವು ಅಡೆಗೆ ಕರಗದು ಐತವಲ್ಲ ದಿಂಜಿದು ಪೋಪುಡು ದಿಂಜಿದು ಪೋದು ಒಂತೆ ದಿನ ತಪ್ಪಾಗ ಐಡ್ದು ಒಂಜಿ ಗಿಡ ಪಿದಾಯ ಬರ್ಪು ಒಂಜಿ ಮುಂಗೆ ಬರ್ಪು ಮುಂಗೆ ಬರ್ತದ ಐಟು ಬೇತೆ ಬೇತೆ ನಮ್ಮಿಂದ ಉಂಡು ತರಕಾರಿದ ಬೀಜದ ಉಂಡು ಪೂತ ಉಂಡು ಅವು ಒಂಜಿ ಹೊಸ ವಿಧಾನ ಮಸ್ತ್ ನಂಗೆ ನಮ್ಮನೆ ಖುಷಿ ಕೊರ್ಪುಡು ಈ ವಿಧಾನನು ಗಣಪತಿನ ಇತ್ತೆ ಮಾಲ್ಪುನ ಹೊಸ ಕ್ರಮಗಳು ಬೈತು ಹಲೋ ಹಲೋ ಏರು ನಮಸ್ಕಾರ ಬಂಡ್ಲೆ ಡೇನಿಸ್ ಸರ್. ನಮಸ್ಕಾರ ಸದಸ್ಯರೇ. ನಮಸ್ಕಾರ. ಒಂದು ಮಣ್ಣದ ಬೊಂಬೆಲು ಪಟ್ಟಾಂಗೋಟ್ಲು ಹಿರೇನಂದು ಬಾರಿ ವಿಷಯ ಅಂದ್ ಬೊಂಬೆ ಮೂರ್ತಿಗೆ ತುಳುಟು ಬೊಂಬೆ ಅಂದು ಅನ್ಪಿನಿ ಬೊಂಬೆ ನಿಕಲಿಗೆ ಮಾತೆರೆಗಳ ಈ ನಮ್ಮ ಟಿವಿದಾಗಲಿಗೆ ಪಟ್ಟಾಂಗದ ಒಂದಿಗೆ ಎತ್ತದ್ದು ಹಿರೇನೊಂಜಿ ಕುಲ್ಲಾಯಿನಿಕ್ ಅಗ್ಲಿಗಳ ಸೊಲ್ಮೇಲು ಅರಡ ಅಂಚಿತ್ತಿನ ಒಂಜಿ ಪ್ರತಿಭೆ ಇತ್ತಿನೆಟ್ಟ ಹತ್ರ ಅವು ಮೂಲ ಪ್ರತಿಭೆ ಅರ್ನ ಬೊಕ್ಕ ಇತ್ತದ ಲೆಕ್ಕ ಪುರ ಮಿಷಿನ್ ಮಲ್ಪುನಂಚಿನ ಕೆಲಸ ಅತ್ತವು ಅಂಚಿತ್ತಿನ ಒಂಜಿ ಕಲಾವಿದೆ ಆ ಸದಾಶಿವೇರ್ನ ಉಲಾಯಿಡಿತ್ತಿನೆಟ್ಟ ಹತ್ರ ಅರೆನು ಏರ್ಲ ಲೆಪ್ಪೊಡು ಒಂದು ಎಂಕುಲು ತಡಾಣ್ ಲೆಪ್ಪುನಗ ಖಂಡಿತ ನಮ್ಮ ಊರುದಾರ ಮನೆಯರೆ ನಮಗೊಂಜಿ ಹೆಮ್ಮೆ ಅತೆ ದಯಪಂಡ ಎಂಕುಲು ನಿರೆಕರೆಟ್ಟು ಎಂಕುಲು ನಿದ್ದೋಡಿ ಕುದುರೆ ಪದೋಡು ಅಂಚ ಯಾರೊಂಜಿ ಬಾರಿ ಒಂಜಿ ಅದ್ಭುತ ಕಲಾವಿದೆ ಅತೆ ಮಣ್ಣಿಗೆ ರೂಪ ಕೊಟ್ಟು ಜೀವ ದಿಂಜಾದ್ ಜೀವ ದಿಂಜಾದ್ ಮುಡ್ಪುನಾರಿ ಇಡೀ ಸಂಸಾರನೇ ಲೆತ್ತೊಂದು ಬೈದೇರಿ ಇಡಿಗೆ ನಮ್ಮ ಟಿವಿಗೆ ಅಕಲು ಮಾತೆರ್ಲಾರಿಗೆ ಬೆರಿಸಾಯ ಇಟ್ಟಿದ್ದು ಆರ್ಗಿನಿ ಆ ಮಣ್ಣದ ಕೊಂಬೆಲೆ ಎದುರು ಕೊನೊಂದು ಲೇರಿಂದ ಅಂದಾಕಲ್ಲ ಬೆರಿಸಾಯ ಮಲ್ಲ ಉಂಟು ಅವ ಅಕೇರಿಗೆ ಐಕ್ ಫೈನಲ್ ಟಚ್ ಕೊರ್ಪಿನಿ ಅಕೇರಿಗೆ ಪೂಜೆನು ಅರ್ನ ಬಡಿದಿಗೆ ಅಂಚೆ ಮೇರೆಗಲ ಈತು ಪೊರ್ಲು ಬರ್ರೆ ಕಾರಣ ಅವೇ ಅಂದೆ ಬಡಗಿಲ್ಲ ಜೋಕುಲ್ಲ ಸೇರೋಡ್ಲಿ ಇಂಗುಲು ತೂತ ದಯಪಂಡಾರ್ನ ಗಣಪತಿನ ಇಂಗುಲು ತೋಡೊಂದು ಬಂಡಿದ್ದು ಹೋದು ಮಾತೆರಲ್ಲ ಜೋಕುಲೇನು ಮಾತೆರಲ್ಲ ಲೆತ್ತಂಬೋದು ಇಂಗುಲ್ಲ ತೂತ ಅಂಜ ಬಾರಿ ಖುಷಿತ ವಿಚಾರ ಆಣಣ್ಣ ಸೊ ಬಾರಿ ಈ ಲೆಪ್ಪು ಕೊಡ್ನೇಕ ಸೋಲ್ಮೇಲಿರೇಗಾವೆ ಸದಾಶಿವೇರ್ನ ಅಭಿಮಾನಿಲು ಬಾರಿ ಉಳ್ಳೇರು ದಾಯಕೆಂಡ ಇಂಚಿತ್ತಿನ ಒಂಜಿ ಅವಕಾಶ ಹಾಕಲಿ ತಿಕ್ಕದಿ ಮೇರೆಗೊಂಜಿ ಸೊಲ್ಮೆ ಸಂದಾವು ನಂಚಿನ ದಯಪಂಡ ಎಂಗಲ್ಲ ಊರದ ಸ್ಪೆಷಲ್ ಎಂಗಲ್ಲ ಜಾಸ್ತಿ ಕ್ರಿಶ್ಚಿಯನ್ ತಗೊಂಡು ಅಂಡ್ ಎಂಕ್ ಚೌತಿದ ಟೈಮುಡು ಅಯಸ್ಟ್ ಅತ್ತೆ ಎನ್ನ ಲೈಫ್ ಡೇ ಇಂಕ ಅಯಸ್ಟ್ ಹೆಲ್ಪ್ ಮಲ್ದಿನ ಬಂಡ ಕ್ರಿಶ್ಚಿಯನ್ ತಗೊಂಡು ಅಂದೆ ಮುಕ್ಕುಲಿಕ್ಕೆ ಮೇರ್ನ ಜೋಕುಲು ಎಂಕಲ್ ಟ್ಯೂಷನ್ ಬರ್ಪೇರು ಮೇರ್ಲ ಮೊನ್ನೆ ಏನೊಂಜಿತ್ತೆ ಒಂಜಿ 2 ವರ್ಷದಿಂಚಿ ಜೋಕ್ಲಿಗೆ ಕ್ಲೇ ಮಾಡಲಿಂಗ್ ಬಂದು ಟ್ರೈನಿಂಗ್ ಕೊರ್ಪೆ ರಜೆಟ್ ಬೇಸಿಗೆ ಶಿಬಿರ ಮಲ್ತದ್ದು ಜೋಕ್ಲೇನು ಕ್ಲೇ ಮಾಡಲಿಂಗ್ ಜೋಕ್ಲೆ ಶಾಲೆ ಮಣ್ಣದ ಮಲ್ಪಡೆ ಯಾನ್ ಹಾಕ್ಲಿಕ್ಕೆ ಅಂತ ಟ್ರೈನಿಂಗ್ ಕೊರ್ಪೆ ಅಂತೆ ಮೇರ ಜೋಕುಲೆಲ್ಲ ಜೋಕುಲ ಟ್ರೈನಿಂಗ್ ಅಂತ ಅವು ಕಟೀಲ್ ಎಕ್ಕರ್ದ ಜೋಕುಲು ಅಂಚ ಒಂತ ಜೋಕುಲು ಬರ್ಪೇರು ಇರೇಗಿತ್ತೆ ಬೇತೆ ಶಾಲೆಗೆ ಪೋಪೆ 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 ಕಟೀಲ್ ಶಾಲೆಗೆ ಮತ್ತೆ ಪೋಪೆ ಐಟಿದೆ ಇಂಚಿನ ಟ್ರೈನಿಂಗ್ ಅವು ಅಕಲೆಗೆ ಇಂಚಿನ ಅಕಲೆಗೆ ಅವು ಇಷ್ಟ ಉಂಟು ಅವು ಫ್ಲವರ್ ಪಾಟ ಇಜ್ಜಿರದಲ್ಲ ಆನೆನ ಜಿಂಕೆನ ಇಂಚಿನ ಪುರ ಕಪ್ಪೆನ ಇಂಚಿನ ಪುರ ಮಲ್ಪರ ಕಲ್ಪ ಮಣ್ಣಿಡು ಕ್ಲೇ ಮಾಡ್ಲಿಂಗ್ ಬಣ್ಣ ತಗಲೆ ಶಾಲೆ ಕಾಂಪಿಟೇಷನ್ ಆತು ಒಂದು ಎಕ್ಕಡತ್ತು ನಾವು ಅವು ಕ್ಲೇ ಮಾಡ್ಲಿಂಗ್ ಇದೆ ಜೋಕು ಅವು ಒಂಜಿ 2 ವರ್ಷ ಶುರು ಮಲ್ತೈತಿ 7 ಬೇಸಿಗೆ ಶಿಬಿರ ಮಲ್ಪೊಡುಂದುಲ್ಲೆ ಪಂಡ ಎನ್ನ ಒಂಜಿ ಇಂಟೆನ್ಷನ್ ಎಂಚಿನ ಬಣ್ಣಗ ನನಗ ಜೋಕುಲು ಲೆಕ್ಕ ತಯಾರಾವಡು ಎನ್ನೈತೆ 40 ವರ್ಷ ಸರಿಸಾಂಡಲ್ಲ ಎಂಕ್ ಏರೆಲ್ಲ ಒಂಜಿ ಶಿಷ್ಯನ್ ತಯಾರು ಮಲ್ಪರ ಬಂಡ ಮಸ್ತ್ ಜೋಕುಲು ಎನ್ನಟು 15 ಜೋಕುಲು ಕಲ್ದೇರು ಆಂಡಲ ಒಂದೊಂದು ಪರಿಪೂರ್ಣವಾದ ಮಲ್ಪರ ಎಲ್ಲ ಕಲ್ದೇರು ಏರಾಂಡಲ ಒಂದು ತುಂಬ ವರ್ಷವಾದ ಬೋಡು ಎಂಕ್ ಉಪ್ಪುನು ಪೊಣ್ಣು ಆನ್ ಜೋಕುಲು ಇಜ್ಜೇರು ಅಂಚಾದ ಎನ್ನ ರೊತ್ತಿ ದುಂಬು ಕೊನಪಿನ ಏರಾಂಡಲ ಎನ್ನ ಒಂಜಿ ಪಟ್ಟ ಶಿಷ್ಯ ತಯಾರು ವೃತ್ತಿಡ್ದಲ್ಲ ಒಂದೊಂಜಿ ಪ್ರವೃತ್ತಿ ಒಂಜಿ ಮಲ್ಲ ಸೇವೆ ಜನಕ್ಕಲ್ನಾಗ ಒಂಜಿ ಉಂಡು ನೆಟ್ಟದಾಲ ಆಪುಜ್ಜಿಂದು ಅವು ಎನ್ನರೆ ಬಲ್ಲಿ ದೇವರ ಕೊರಿಯಡ ಎಂಚೆಲ್ಲ ಕೊರ್ಪೆ ಇತ್ತ ಎಂಕ್ ದಾಲ ಎನ್ನ ಕೈಟ್ ಕಾಸಿಜ್ಜಿಲ್ಲ ನಾನು ಬೋಡುತ್ತಿನ ಪೂರ ಮಲ್ತೆ ತೃಪ್ತಿ ಉಂಡು ಯಾನು ಇಜ್ಜಿಡೈತೆ ಶುಗರ್ ಬೈದಂಡ ಬೇತೆ ರೊತ್ತಿ ತಗೊಳ್ಳಂಡ ಇಲ್ಲ ಜೈದೋಡು ಯಾನು
ಆ ಶುಗರ್ ಕ್ಲಿಯರ್ ಆದಿ ಅನ್ನಿತ ಬೇಲೆ ಮಂತೊಂದು ಶುಗರ್ ಬರ್ಪುಜಿರೆ ಅಂದಂದು ಮಣ್ಣು ಮುಟ್ಟೊಂದು ಇತ್ತಿನೇಟ ಆತರ ಶುಗರ್ ಅಂದ. ಇತ್ತೆ ನಿಕಲ್ನ ಕುದ್ರಿ ಪದವು ಪಂಡದಾದ ಅವು ದೇಗೈಕ ಅವು ಮೈಸೂರದ ಅರಸುಲ್ನ ಕುದುರೆನು ಅಲ್ಪದ ಬಂಟೇರು ಹಾ. ಪತ್ತದ ಕೊರಿಯರಿಗೆ ಅಂದ್ರೆ ಡಾಕ್ಟರ್ ಗೊತ್ತುಪಡು ಐಕ್ ಅವ್ರು ಎತ್ತೋ ಚಕ್ರೆ ಜಾಗ ಉಂಬಳಿ ಕೊಡ್ತೇರು ಪಂಪಿನಾಗ ಕುದುರೆ ಪದವು. ಕುದುರೆ ಕುದುರೆ ಎತ್ತವು. ಕುದುರೆ ಪದವು ಹಾ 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 ಆ ಉಂಬಳಿ ಕೊಡ್ತೇರಿಗೆ ಆ ಉಂಬಳಿ ಕೊಡ್ತೀನಿ ಜಾಗ ಬಜ್ಪೇಟೆ ಏರ್ಪೋರ್ಟ್ ಬಜ್ಪೇಟೆ ಆಯ್ನ ಏರ್ಪೋರ್ಟ್ ಅವಳು ಆಪಿನಿಂದ ಅನ್ನಗ ಐಕ್ ಅಲ್ತ ಸೆಟನ್ ಅಕ್ಲು ಬರೋ ಅಬ್ಜೆಕ್ಷನ್ ತೆತ್ತೇರಿಗೆ ಅಂಚ ಹೆಂಗ್ ಮೂಲ ಮಲ್ಪರ ಬಿಡುಪೂಜೆ ಬನ್ನಕ್ಕೆ ಒಕ್ಕ ಬಜ್ಪೇಟೆ ಆಯ್ನಿ ಒಂಜಿ ಅವು ಕಥೆನಾಗ ಕನಗೊತ್ತಿಜ್ಜಿ ಅತ್ತತ್ತು ಎಲ್ಲಿ ಅವು ಕುದುರೆ ಪದವು ಕುದ್ರೋಳಿ ಅಂದ. ಕುದ್ರೋಳಿ ಇಡ್ಲ ದುಂಬು ಅರಸೇರ್ನ ಕಾಲೋಡು ಅಲ್ಪ ಕುದುರೆ ಕಟ್ಟೊಂದಿತ್ತಿನ ಸಾಲು ಕುದುರೆ ಸಾಲು ಕುದುರೆ ಕಟ್ಟೊಂದಿತ್ತಿನಂಚಿನ ಆ ಜಾಗ ಪನ್ಪೇರು ಸಾಲಿಗೆ ಕುದುರು ಬೂರ್ದಿನಂಚಿನ ಜಾಗ ಪನ್ಪೇರು ಅಂಚ ಒಂಜಿ ಜಾಗ ಒಂಜಿ ಕುದುರೆ ಬರ್ರೆ ಇತ್ತೆ ನಂಗೆ ಇರ್ನ ಸದಾಶಿವ ಕುದುರೆ ಪದವು ಒಂದು ಕೇಂದಿನ ಹತ್ತಂದೆ ಆ ಪುದರೆ ಎಂಚ ಬತ್ತನ ಎಂಕಿ ನಿಮ್ಟಲ್ಲ ಗೊತ್ತು ಜಿತ್ತೆ ಯಾಕಂದ್ರೆ ಪೆರ್ಗುಂಡಿ ಇಂದ ಬಂದೇರ ಒಬ್ಬ ಬಾರಿ ಒಂಜಿ ತಿರುಗಿದು ಗುಂಡಿ ಬೂರ್ದಿನ ಜಾಗ ಪೆರ್ಗುಂಡಿ ಪೆರಿಯ ಗುಂಡಿ ಡಾಕ್ಟ್ರೆ ಆ ಪೆರ್ಗುಂಡಿದ ಗಣಪತಿ ಒಂಜಿ 500-600 ವರ್ಷದ ಇತಿಹಾಸ ಉಂಡಿಗೆ 5 ಇತ್ತನ್ಗೆ ಅಲ್ಪ ಅವು ಉಂದುದು ಬೋದುಪ್ಪುನಾಗ ಅವಳು ಇಂಜ ಮದ್ಮಲ್ ಆಯ್ತು ಒಡಪಿನ ಬಂಗಾರ ಮತ್ತ ತಿಕ್ಕೊಂದಿತ್ತು ಮನ್ಪೇರು ಆ ತಿಕ್ಕೊಂದಿತ್ತನಿಗೆ ಅವಳು ಯಾರೋ ಡೂಪ್ಲಿಕೇಟ್ ಮಲ್ತಿ ಅವು ಉಂಟು ಅವು ಒಂಜಿ ಕಟ್ಟೆ ಇತ್ತು ನಿಂಗೆ ಶಾಲೆ ಪುನಃ ಕಟ್ಟೆಡ್ ಎಂಗ್ಲು ಮತ್ತೆ ಗೊಬ್ಬಂದಿತ್ತ ಎಂಗಲೆ ಗೊತ್ತಿದ್ದವು ಅಲ್ಪ ಭಾಸ್ಕರ್ ಶೆಟ್ರು ಬಂದು 2 ಸಾರಿ ಬೂರಿಯರು ಬೂರ್ದಾರನ್ನ ಪುಂಜೆಗೋರ ತೊಂದರೆ ಅಂಡ 5 ಪಕ್ಕ ಕೇಂತುನಾಗ ಅವಳು ಗಣಪತಿ ಇತ್ತು ಬಲಮುರಿ ಗಣಪತಿ ಇತ್ತು ಸೊಂಡಿಲ್ ಎಡಮುರಿ ಬಲಮುರಿ ಗಣಪತಿ ಇತ್ತು ಅವು ಮಲ್ತಂದ ಈ ರೆಡ್ ವ್ಯಾಪಾರ ಪಂಡಕ್ಕೆ ಸಾರ್ವಜನಿಕವಾದ ಗಣಪತಿ ಮಲ್ತೀನಿ ಅಲ್ತ ಸುರುತ ಗಣಪತಿ ಆ ಮಲ್ತಿ 5 ಪಕ್ಕ ಎಂಕ್ ಯಾನ ಮಲ್ತಿನಿಂದ ದೇವರ ಮಲ್ಪಾಯರು ಪೆರ್ಗುಂಡಿದ 7 ಇಂಜೆ ಪೆರ್ಗುಂಡಿ ಇತ್ತೆ ಈರ್ ಗಣಪತಿ ಮಲ್ಪುನಾಗ ಐಕ್ ದಾದಾಂಡಲ ಒಂಜಿ ಈರ್ನ ಮನಸ್ಸುಡು ಈರೊಂಜಿ ವೃತ್ತತ್ತ ಲೆಕ್ಕವೆಂದಲ ಮಲ್ಪುವರ ಈರ್ ದೆತೊನ್ನಂಚಿನ ಆಹಾರೋಡಾವಡು ಅತ್ತಡ ಈರ್ನ ದಿನಚರಿಡಾವಡು ಎನ್ನ ಜೀವನನೇ ಯಾನ್ ವೃತ್ತ ಬ್ರಾಹ್ಮಿನ್ ಸೆಂಚಲ್ ರಂಜ ಯಾನ್ ನಾನ್ ವೆಜ್ ತಿನ್ಪುಜಿ ಒಲ್ಪಲ ಪಿದೈ ಬೋಂಡೈತೆ ಕ್ರಿಶ್ಚಿಯನ್ ದಾಕಲ ಇಲ್ಲ ತಿಂಡ್ರೆ ಬೆಲ್ಲಿಂದತ್ತು ಓಲು ನಾನ್ ವೆಜ್ ಮಲ್ಪೇರು ಅಕಲ್ ಇಲ್ಲ ಹೆಂಗೆ ಒನಸಲ ಮಲ್ಪುಜಿ ಹೆಂಗೆ ಇಲ್ಲದೇನೆ ತಿಂಡಿ ಅವಡು ಇಲ್ಲದೇನೆ ಮಕ್ಕ ಬೇತ ಶುದ್ಧಾಚಾರ ಬೇತ ಅಂಚದಲ್ಲ ದೇವರ ಕಾಯಲ್ಲಿ ಕೈ ಮುಗ್ಗಿನು ಸ್ವಾಮಿ ದೇವರ ಬಂದ್ಬಿಟ್ಟು ಮಲ್ಪುನು ದೇವರ ಆಶೀರ್ವಾದ ಖಂಡಿತ ಉಂಡು ಬಕ್ಕ ಮೀನ್ ಮಾಸ ತಿನ್ನಂದಿನೇಟ ಹತ್ರ ಹೆಂಗೆ ಬೇತ ಶುದ್ಧಾಚಾರದಲ್ಲಿ ಮಲ್ಪೊಡು ಇಜ್ಜಿ ಪೋಕ ಏನ್ ಅಮಾಸೆ ಪುನಮೆ ಅವು ಮತ್ತೆ ತೋರೆ ಪೂಪಿಚಿ ಬೇಲೆ ಮಲ್ಪನ ಹೆಂಗೆ ಮನಸ್ಸಿಗೆ ಇಂಚಿನ ಗಣಪತಿ ಮಲ್ಪೊಟ್ಟು ಬಂಡೆ ಅನ್ ಸುರುವೆ ಮಲ್ಪೆ ದೇವರನ್ನ ಬೇಲೆ ಸುರು ರಾಮನ ಪಟ್ಟಾಭಿಷೇಕ ದಿನಕ್ಕೆ ನೋಡಿದ್ದಿಜ್ಜಿ ಅಂಚ ಗಣಪತಿ ಸುರು ಮಲ್ಪನಾಗ ಅಂಚ ಅವನ್ ಮತ್ತೆ ತೂಪುಜಿ ಪಕ್ಕ ಬರ್ಪಿನ ಕಲೆಗೆ ಪನ್ಪೇನ್ ಪರ್ದು ಒಂಜಿ ಗಣಪತಿ ಮಲ್ಪನಾಡೆ ಬರೋಜಿ ಐದಿತ್ತೆ ಕಟ್ಟ ವಿರೋಧಿ ಏರು ಡ್ರಿಂಕ್ಸ್ ಮಲ್ತು ಬರ್ಪೇನ್ ಒಂಜಿ 2 ಸಾರಿ ಪಿರೇ ನೂಕು ದಿನಲ್ಲ ಉಂಡೆ ಅನ್ ಐಕ್ ಒಂಜಿ ವಿರೋಧ ಅನ್ ನಂಗೆ ಅವು ಅಭ್ಯಾಸ ಇಜ್ಜಿ ಅಂಚದ ಅವು ಬತ್ತಂಡ ಅವು ಬಕ್ಕ ಚೊರೆ ಪಟ್ಟ ಹಾಪುಂಡು ಎಂಚಿನಲ್ಲ ಅವಡು ಅವು ಮಣ್ಣದ ಮೂರ್ತಿ ಅಂಡಲ್ಲ ಒಂಜಿ ನಮ್ಮ ಆಯ್ತು ದೇವರನ್ನು ತೂಪತ್ತೆ ಇತ್ತೆ ಯಾನ್ ಮಲ್ಪುನ ಮೂರ್ತಿಲ್ಲ ಅವಳು ಪೂಜೆ ಆಯ್ಬಕ್ಕ ಯಾನ್ ಆಯ್ತು ದೇವರನ್ನು ತೂಪೆ ಯಾನ್ ಆಯ್ಕೆ ಕೈ ಮುಗ್ಗಿವೆ ಅಂಚಾದ ಪುನಗ ದೇವರ ನಾಲ್ಕು ನಮ್ಮ ಆ ಬೇಲೆ ಒಂಜಿ ನಮ್ಮ ಕೃಷಿತ ಬೇಲೆನೆ ಬನ್ಕ ಕಾಯಕವೇ ಕೈಲಾಸ ಅಂತ ಪಡಿಲೇಕ ಆ ಬೇಲೆಡೆ ನಮ್ಮ ದೇವರೇನು ತೂತಿನ ಕುಲತೆ ಎಂಕ್ ತೃಪ್ತಿ ಉಂಡು ಆ ಬೇಲೆಡ್ ಯಾನಿತ್ತ 40 ವರ್ಷ ಅಂದಲ್ಲ ಯಾನಿತ್ತ ಅವೇನು ಯಾನ್ ಮಲ್ಪುಜಿಂದ ಬಂದ್ಪುಜಿ ನಾನು ಖಂಡಿತ ಮಲ್ಪೆ ಯಾನ್ ಯಾ 7 ಇಂಚೆ ಪೆರ್ಗುಂಡಿದ ಗಣಪತಿ ಅಂತೂ ಎನ್ನ ಜೀವಮಾನೋಡು ಎನ್ನ ಕೈಕಾರ ಬಂದ ನೆಟ ಮಲ್ಪೆ ಎನ್ನ ಅಕಲ್ ಬಂತೆ ಯಾನು ಮಲ್ತದ್ದು ಕೊರ್ಪೆ ಪಂಡ ಎಂಕ್ ಎನ್ನ ಒಂಜಿ ಗಣಪತಿ ವಿಗ್ರಹ ಮಲ್ಪುನ ಏನು ಮಲ್ದಿನಿ ಅವೇ ಗಣಪತಿ ಬಕ್ಕ ಒಂಜಿ ವಿಶೇಷ ಉಂಡು ಅವಳು ಪಂಡ ಎನ್ನ ಮಗಳು ಅವಳು ಫಸ್ಟ್ ಗೆಜ್ಜೆ ಕಟ್ಟರೆ ಅಲ್ಲಿ ಅವಳು ತಿಕ್ಕೊಂಡು ಯಕ್ಷಗಾನ ಐವನ ವೇಷ ಅವಳು ತಿಕ್ಕೊಂಡು ನೂತನ ವೇಷಲ್ಲ ಅವಳು ತಿಕ್ಕೊಂಡು 150ನ ವೇಷಲ್ಲ ಅವಳು ತಿಕ್ಕೊಂಡು ಒಂದು 12 ಅತಿಶಕ್ತಿಯಿಂದ ಬಂದ್ವೇರು ಒಂದು ಸತ್ಯವಾಯಿನ ವಿಷಯ ಆ ಪೆರ್ಗುಂಡಿದ ಕಾರಣಿಕ ಅಂಚ ಆ ಗಣಪತಿ ಯಾನಿಂತ ಶುರುವಾದ ಮಲ್ಪನ ಪೆರ್ಗುಂಡಿ ಎನ್ನ ಗಣಪತಿ ಆತ ನಾವು ಇದರ ರೆಡಿ ಮಲ್ದೆ ಬಕ್ಕ ದೂರದ ನಮ್ಮ ಇತೊರ್ತು ಗಣಪತಿನೇ ಪಾತೇರಿಯ ಗಣಪತಿ ಅತ್ತ ಅಂದೆ ಬೇತೆ ಹೂ ಮಾತ ಮೂರ್ತಿಯನ್ನು ಶಾರದೆ ಮಲ್ಪೆ ಬಕ್ಕ ಕ್ರಿಶ್ಚಿಯನ್ ದಾಕಲ್ನ ಮರಿಯಮ್ಮ ಯೇಸು ಕ್ರಿಸ್ತ ಇಂಚಿನ ಮಾತಗೆಲ್ಲ ಮೂರ್ತಿ ಅವಳ ಮಲ್ಪೆ ಬಕ್ಕ ಕೆಲವು ಇದಲ್ಲ ಕೃಷ್ಣನ ಅಂದ್ ಕೃಷ್ಣನ ಒಂದು ಮಣ್ಣದಾನೆ ಒಂದು ಮಣ್ಣದ ಮಲ್ತದ್ದು ಐತ ಫೈಬರ್ದ ಐಕ್ ಒಂದು ಮಲ್ತದ್ದು ಐಕ್ ಬಕ್ಕ ಯಕ್ಷಗಾನದ ಪೂರ ಮತ್ತ ಆಯ್ತ ಆರ್ನಮೆಂಟ್ಸ್ ಉಂಡತೆ ಅವನು ಫುಲ್ ಅದು ಮಲ್ಪುನು ಲೈಕ್ ಬಣ್ಣದ ವೇಷ ಮಣ್ಣಿಜ್ಜಿ ಒಂದು ಫೈಬರ್ ಅಂಡ ಫಸ್ಟ್ ಮಣ್ಣದ ಮಲ್ಪೋಡು ಮಣ್ಣದ ಮಲ್ಪನೆ ಅಲ್ಪರೆ ಒಂದು ರಾಜವೇಷ ಅಂತ ಮನ್ಪೇರು ಒಂದು ಫೈಬರ್ದ ಬೆಲೆ ಒಂದು ಅಂತ ಇತ್ತೆ ಒಂದು ಜಾಸ್ತಿ ಚಾಲ್ತಿಡು ಉಂಡು
ಒಂದು ಮತ್ತೆ ನಾವು ಬೊಂಬೈಗೆ ಮೊಮೆಂಟ್ ಮಾತ ಮೊಮೆಂಟ್ ಅದು ಒಂದು ಮಲ್ಲ ಉಂಡು ನಮ್ಮ ವೇಷಪಾಡದ ಕುಲ್ಲುನಾಥ ಮಲ್ಲ ಶಾರದೆ ಒಂಜಿ ರಡ್ಡು ಶಾರದೆ ಮಲ್ಪೆ ಅವು ಚೌತಿರ್ದು ಬೊಕ್ಕನೆ ಮಲ್ಪೋಡು ಆಪುನು ಚೌತಿದ ಬೆರಿಕೆ ಈ ಸಾರಿ ಒಂಜಿ ಕಲ್ಲ ಮುನ್ಕುರುಡು ಹೊಸತ್ತು ಶುರು ಆತನು ಶಾರದೆ ಅವು ಯಾನೆ ಎಂಕೆ ತೆಗೆದನು ಬೊಕ್ಕ ವೇಣೂರು ಪೆರಿಂಜಿ ಕಾಶಿಪಟ್ನ ಅಂಚಿದ ದೂರ ದೂರದ ಉಂಡು ಕಿರೀಟ ಈ ವರ್ಷ ಮಲ್ತೆ ಒಂದು ಅವೇ ಬೊಂಬೈದ ಪಿದೆಯವ್ರ ಪತ್ತೆರಡು ಕೊನಪೇರು ಒಂದು ಈಗ ಬಾರಿ ಡಿಮಾಂಡ್ ಇತ್ತಂడి ಅಂಚೆ ಮಲ್ತದೀತೆ ಒಂದು 3 ಫೀಟ್ 4 ಫೀಟ್ ಉಂಟು 3 ಫೀಟ್ ಆಗೆಲ್ಲ 4 ಫೀಟ್ ಇರ್ತಾರೆ ಐಕ್ ಸಾಧಾರಣ ಐಕ್ 12,000 ಮಟ್ಟ ಚಾರ್ಜ್ ಮಾಡ್ಬೋದು ಒಂದೇ ಅವು ಟೋಟಲ್ ಏನು 14 ಕಿರೀಟ ಹಿಂಗೆ 3-6 ತಿಂಗಳ ಬೆಲೆ ಆಯ್ತಾನೆ 3-6 ತಿಂಗಳ ಬೆಲೆ ಆಯ್ತಾನೆ ಬಟ್ ಐತ ಪೂರ ಐಕ ಪಾಡ್ನ ಮನಿ ಸಾಮಾನು ಮತ್ತು ಅವು ಯಕ್ಷಗಾನದನೇ ಅವರು ಅಂಚ ಅವು ಅವನ ಪುರ ಮಲ್ತಂದುಲ್ಲೆ ಅಂಚ ವೇ ಬಂಡ ಕೇನ್ಲಕ್ಕ ದಿನ ದೆಪ್ಪುನ ಗೆಂಜಿ ಮಾಡ್ಕೊಂಡು ಈಗ ಒಂದು ಪರ್ಯಾಯ ವ್ಯವಸ್ಥೆಯಲ್ಲಿ ಪುರ ಮಲ್ತಂದುಲ್ಲೆ ತಂತ್ರ ಭಾಗಡ್ಲ ಕುಲೆ ಮದುವೆ ಅಂದ ಅಲ್ಪ ಒಂಜಿ ಮಣ್ಣದ ಗೊಂಬೆ ಅಂದ ಅವೇ ಲೆಕ್ಕ ಈ ಮಾರಣ ಇತ್ಯಾದಿ ತಂತ್ರದ ಕೆಲವು ಉಪಾಸನೆ ಇಲ್ಲ ಈ ಮಣ್ಣದ ಒಂದೇನು ಮಲ್ಪನು ಬೊಕ್ಕ ಮಂತ್ರ ಬಂದು ಐತ ಕೈನ ತುಂಡು ಮಲ್ಪನು ಕಾರಣ ತುಂಡು ಮಲ್ಪನು ಐತ ಪ್ರಭಾವ ಏರ್ನ ಪುದಾರ ಪಂಡಿರ ಆಯನ ಕೈಕಾರ ತುಂಡಾಪಿನಿ ಈ ಮಣ್ಣಿಗೆ ಏತ್ ಮಲ್ಲ ಶಕ್ತಿ ಉಂಡು ಬಂದಾಗ ಅವು ತಂತ್ರೋಡ್ಲ ಒಂದೇನು ಉಪಯೋಗ ಮಲ್ಪೇರು ಎಡ್ಡೆಗಿಲ ಮಲ್ಪೇರು ಬೊಡ್ಚಂದನಕ್ಲ ಈ ಗೊಂಬೆದ ಉಪಯೋಗ ಆಪುಂಡು ವಿಶೇಷವಾದ ನಮ್ಮ ಈ ಭಾಗಗಳು ಉಪಾಸನೆಗೋಸ್ಕರ ಹೆಚ್ಚ ಮೂರ್ತಿಗಳೇನು ಮಲ್ಪೇರು ಎಲ್ಲೆಲ್ಲ ಮೂರ್ತಿಗಳೇನು ಮಾತ ಅಕುಲೆ ಮಲ್ತದ ಅಕುಲು ಉಪಯೋಗ ಮಲ್ಪೇರು ಹಿಟ್ಟದ ಮಲ್ಪೇರು ಒಂದೈತೆ ಅರಿತ ಹಿಟ್ಟದೈತೆ ನಮ್ಮ ದೋಷ ಇತ್ಯಾದಿ ನಿಮ್ಗೆ ಎಪ್ಪರಿಗೋಸ್ಕರ ಈ ಗೊಂಬೆ ಪುರ ಮಲ್ಪನ ಉಂಟು ಈ ಗೊಂಬೆಗೆ ಒಂಜಾತಿ ಇತ್ತೆ ದಸರಾದ ಸಮಯ ಗೊಂಬೆ ಇಡೋದು ಬಂದು ಮಲ್ಲ ಗೊಂಬೆದ ಕೋಣೆಲೆಡೆ ಪೂರ್ತಿ ಗೊಂಬೆ ದೀಪಿನ ಐಟು ಪ್ರಾಣಿಲು ಕೂತ ಒಂದೈತ ಮಾತಲ ಮನುಷ್ಯ ಆಕೃತಿಲು ಪುರಣ್ಣ ಮಲ್ತದು ಒಂದು ಗೊಂಬೆ ಇಡುವುದು ಬಂದು ಮಲ್ಪೇರು ನಂಗೆ ಜನ್ನನ ಯಶೋಧರ ಚರಿತ್ರೆ ಬರ್ಪುಡತ್ತೆ ಅಭಯ ರುಚಿ ಅಭಯಮತಿ ಮೊಕಲ್ನ ಭವಾವಳಿತ ವಿಷಯ ಬಂದಾಗ ಅಲ್ಪ ಅಕುಲು ತಾದಿ ತತ್ತದು ಪೋಯಿನೆ ಕಾತ್ರ ಅನಾಚಾರ ಮಲ್ತಿನೆ ಕಾತ್ರ ತನ್ನ ಬುಡಿದಿ ಮಲ್ತಿನ ಅನಾಚಾರೋಗು ಬೋಡಾದು ಅಪ್ಪೆಲ ಮಗೆಲ್ಲ ಸೇರ್ದು ಇಟ್ಟದ ಬೊಂಬೆ ಮಲ್ತದು ಮಾರಿಗೆ ಬಲಿ ಕೊರ್ಪಿನಂಚಿನ ಸಂಗತಿ ಮಾರಣ ಪನ್ಪುಣ ಆ ಷಡ್ತಂತ್ರೊಳಗೆ ಒಂಜಿ ಬರ್ಪುನಂಚಿನ ಮಾರಣ ನೆಕ್ ಈ ಹಿಟ್ಟದ ಗೊಂಬೆ ಮಣ್ಣದ ಗೊಂಬೆ ಒಂದೇನು ಮಾತು ಮಲ್ಪೆ ಮಲ್ತದು ಐತ ಮಂತ್ರನು ಪಂದು ಐತ ಅಂಗ ಭಗ್ನ ಮಲ್ತದು ಆ ತೊಂದರೆನೇ ಏರೇನು ಉದ್ದೇಶಿಸಿ ಅದು ಮಲ್ಪೇರೆ ಅಕಲೆಗೆ ಆವಡುದು ಭೀಮನ ಆತಾತು ತಂತ್ರೋಡು ಅವೇನೇ ಬಂದ್ಬಿಡು ಆತನಿಗೆ ಆಪುಣಿಗೆ ನಮ್ಮವೇನೊಂಜಿ ಮೂಢನಂಬಿಕೆ ಅಂದೆಲ್ಲ ಅಪವಾದ ಬರ್ಪುನ ಸಾಧ್ಯತೆ ಉಂಟು ಈತ ನಮ್ಮ ಪಟ್ಟಂಗದ ಕಟ್ಟೆದ ಅಕೇರಿ ಬರೊಂದುಲ್ಲ ಸದಾಶಿವ ಕುದ್ರಿ ಪದವು ಬತ್ತದು ಇನಿ ಒಂಜಿ ಒಂದು ಮಲ್ಲ ಒಂಜಿ ದಾಖಲೆ ಆತ ಜನ ಇನಿ ಲೆಪ್ಪು ಕೊರಿಯರು ಆತ ಜನ ಖುಷಿ ಪಡೆಯರು ದೇಪಂಡ ಜನಗುಲೆಗೆ ಇಂಚಿತ್ತಿನ ಕಲಾಕಾರನ ಬಗ್ಗೆ ಅಭಿಮಾನ ಉಂಡು ಇಂಚಿತ್ತಿನ ಕಲೆತ್ತ ವಿಷಯದ ಅಭಿಮಾನ ಉಂಡು ಪನ್ಪಿನಲ್ಲ ನಮ್ಮ ಇಂಥ ಪಟ್ಟಾಂಗದ ಕಟ್ಟೋಡು ನಂಗೆ ಗೊತ್ತಾಂಡು ಡಾಕ್ಟರ್ ವೈಎನ್ ಶೆಟ್ರು ಹಿರಿಯರು ಬಾರಿ ಪಟ್ಟಾಂಗದ ಕಟ್ಟೆಗೊಂಜಿ ಆರೊಂಜಿ ಸುಣ್ಣದ ಬೊಟ್ಟ ಇದು ಅಕೇರಿಗೆ ಇರ್ದಾದ ಪನ್ಪಾರ ಯಾನ್ ಅಕೇರಿ ದಾದ ಪನ್ಪಿನ ಪಂಡ ಇತ್ತ ಜೋಕುಲನ ಅಪ್ಪೆ ಅಮ್ಮೆ ಜೋಕುಲ್ದ ಇಂಚಿನ ಕಲೆ ಎತ್ತಿನಿಂದ ಐಕ್ ಒಂಚೂರು ಪ್ರೋತ್ಸಾಹ ಮಲ್ಪೋಡು ಅವನು ಮಲ್ಪುಲೆ ಪನ್ನೋಡು ಅವನು ಇತ್ತವರಿ ಗಣಪತಿ ಮಲ್ಪುನ ಅಲ್ಪ ಪೋಪೆ ಇಜ್ಜಿನ ಮೂರ್ತಿ ಮಲ್ಪುನ ಅಲ್ಪ ಪೋಪೆ ಪಂಡ ಆಗ ನೆರ್ಪಿನತ್ತು ఆయన ಮೊಬೈಲ್ ಬತ್ತು ನೇರ್ದು ಅಂತ ದೂರದೀದು ಇಂಚಿನ ಕಲೆಟ್ಟು ತೊಡಗಿಸಂದ ಐಟೆ ದಿನದೆಪ್ಪು ಎಂದತ್ತು ಆಯ್ಡ ಒಂಜಿ ಕಲೆ ಅವು ಎಲ್ಲ ಒಂಜಿ 20 ವರ್ಷದ ದುಂಬು ಕೈಗಾರಿಕೆ ಬತ್ತನಿಂದ ಅವು ಪಕ್ಕ ಏನು ಜೀವಮಾನಡು ಅವು ಆಗ ಒಂದು ಮಣ್ಣದ ಬೇಲೆ ಮಲ್ಪುಣೆ ಬಂಗಾರದ ಬೇಲೆ ಮಲ್ಪುಣಿ ಬೊಳ್ಳಿದ ಬೇಲೆ ಮಲ್ಪುಣಿ ಆ ನೈಪುಣ್ಯತೆ ಆಯ್ಡ ಬರ್ಪುಂಡು ಐಕ್ ತೊಡಗಿಸವಡು ಯುವ ಪೀಳಿಗೆ ಆಯ್ನಾಂತ ಇತ್ತೆ ಈ ಮೊಬೈಲ್ ಇಂಚಿನ ಮತ್ತು ಕೆಲವು ದುಶ್ಚಟಲೇನು ಬುಡ್ದು ಇಂಚಿನೆಟ್ಟು ತೊಡಗಿಸ್ತಾಂಡ ಇತ್ತೆ ಗಣಪತಿ ಮಲ್ಪುಣ ಎಂಕಲ್ ನಲ್ಪ ಬತ್ತಂಡ ಆಯನ ಆಗ ವ್ಯಸನೋಳು ಬರ್ರೆಜ್ಜಿ ಇತ್ತೆ ಯಾನ್ ಬರ್ಪುಜಿ ಆಯ್ನ ಬರ್ರೆ ಬಿಡ್ಪುಜಿ ಹೆಂಗ್ ಬೇತ ಅಭ್ಯಾಸ ಇಜ್ಜಿ ಅಭ್ಯಾಸ ಬೋಪುಜಿ ಅಂಡ್ ಆ ಅಭ್ಯಾಸ ಎತ್ತಿನ ಕೆಟ್ಟ ಜೊತೆಗಾರನ ಕಲ್ನಟ್ಟು ಪೋಂಡ ಅಭ್ಯಾಸ ಪೂರ ಬರ್ಬಾರ್ದು ಅಂತ ಯುವ ಜನತೆ ನೆತ್ತ ಬಗ್ಗೆ ಒಂಚೂರು ಒಲವು ತೋರೋಡು ಅನ್ಪಿನ ನಮ್ಮ ಪೂರ್ವ ಸಂಸ್ಕೃತಿ ಒರಿಯೋಡು ನನದ ಜನಾಂಗಗೂ ಒಂದು ಈರ್ಲ ಹಂಚನೆ ಈ ರೀತಿ ಒಂಜಿ ಗುರುವಾದ ಒಂಜಿ ಆತ ಜನನ ತಯಾರಿ ಮಲ್ಪಡು
ನನ್ನ ಹೆಚ್ಚ ಸಮಯ ತಿಕ್ಕುಜಿ ನಂಕ್ ಅಂಡ ಒಂಜಿ ಇತ್ತಿನ ಸಮಯಡು ಒಂಜಿ 10 ಜೋಕುಲೆನ್ ತಯಾರು ಮಲ್ತನಂದ ಇರ್ಬಲೆ ಅವೇ 2 ವರ್ಷದಿಂದ ಅವೊಂಜಿ ಪ್ಲಾನ್ ಪಾಡ್ದೆ ಪಂಡ ಬೇಸಿಗೆ ಶಿಬಿರ ಮಲ್ತದೆ ಆಯ್ನಾದ ಜೋಕುಲು ಹೆಂಗ ಆಯ್ನಾದ ಜೋಕುಲು ಬತ್ತರಿಂದ ನಂಗೆ ಕೊಂಚ ಉಮೇದು ಬರ್ಪುಂಡು ಪೋಯ್ ಸರಿ ಕಟೀಲ್ಡ್ ಮಲ್ತಿದ್ದೆ ಅಂಚೆ ಈ ಸರಿ ಎಕ್ಕಾರೆಡ್ ಮಲ್ಪೊಡು ಬಂದಿತ್ತೇರಿ ಅಂಚೆ ಮಲ್ಪುನು ಇರೆ ಕಾಟಿಬಳ್ಳಗ ಒಂಜಿ ದಿನ ಬಲೆ ಇರೆ ಒಂಜಿ 5 ಜೋಕುಲೆನ್ ಎಂಕುಲು ಕೊರ್ಪ ಆ ಜೋಕುಲೆಗ್ ಐತ ಬಗ್ಗೆ ಒಂಚೂರು ಆಸಕ್ತಿ ಬರ್ಪಿಲಕ ಮಲ್ಪುಗ ಬರ್ಪಿನೇನ್ ಪಾತೆರ ಪಂಡೊಂದು ಇನಿ ಸದಾಶಿವ ಕುದ್ರಿ ಪದವು ನಮ್ಮ ಪಟ್ಟಾಂಗದ ಕಟ್ಟೆಗೆ ಬರ್ತದೆ ಬಾರಿ ಎಡ್ಡೆ ರೀತಿಯ ಮಾಹಿತಿ ಕೊರಿಯರು ಅರೆಗೆ ಪಟ್ಟಾಂಗದ ಮಾತ ಇಡೀ ನಮ್ಮ ಕೂಟದ ಪರವಾದ ಡಾಕ್ಟರ್ ವೈ.ಎನ್. ಶೆಟ್ಟಿನ ಪರವಾದ ಅರೆಗೆ ಮೋಕೆದ ಸೊಲ್ಮೇಲೆನ್ ಸಂದ ಒಂದು ಇನ್ನಿತ್ತ ಪಟ್ಟಾಂಗದ ಕಟ್ಟೆ ಹಿಡಿದು ಆಗಪ್ಪ ಅಗರಿ ಪಟ್ಟಾಂಗದ ಮಾಮಲ್ಲ ಪ್ರಾಯೋಜಕರು ಅಗರಿ ಎಂಟರ್ಪ್ರೈಸಸ್ ಅಗರಿ ಮನೆಯ ಸುಖದ ಐಸಿರಿ ಒತ್ತು ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಮಂಜುಶ್ರೀ ಸಿಲ್ಕ್ಸ್ ಅಂಡ್ ಸಾರೀಸ್ ನಿಪ್ಪಾನ್ ಪೇಂಟ್ಸ್ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.